ओम अज्ञानतिमिरान्धस्य ज्ञानाञ्जनशलाकया चक्षुरुन्मीलितं येन तस्मै श्रीगुरुवे नमः। नमः ॐ विष्णुपादाय कृष्णप्रेष्ठाय भूतले श्रीमते भक्तिवेदान्तस्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे। जयो श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासुदेव गौर भक्तवृंद। हरे कृष्ण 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 हरे हरे, हरे राम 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 हरे हरे. हरे कृष्ण ಮಾತಾಡಲ್ಲ. ಜ್ಞಾನ ವಿಜ್ಞಾನ ಯೋಗ ಚಾಪ್ಟರ್ 7. ಜ್ಞಾನ ವಿಜ್ಞಾನ. ಜ್ಞಾನ ಪಂಡಿಂಚಿನಿ. What do you mean by ಜ್ಞಾನ? ಹರೇ ಕೃಷ್ಣ. ಜ್ಞಾನ ಪಂಡ ಇಂಚಿನಿ. ಗೊತ್ತು ಜ್ಞಾನ ಪಂಡ. ನನ್ನ ವಾಯ್ಸ್ ಸಮ ఉండతే? Yes, very good. Knowledge. Okay. ಜ್ಞಾನ ಪಂಡ knowledge. ಜ್ಞಾನ ವಿಜ್ಞಾನ ಯೋಗ. It's a knowledge of the absolute. Absolute. ಪಂಡ ಏರ ಕೃಷ್ಣ ಪರಮಾತ್ಮ. ಅಂಚದ ಜ್ಞಾನ ಆಫ್ ದ ಅಬ್ಸಲ್ಯೂಟ್ ಪಂಡ ಕೃಷ್ಣನ ಜ್ಞಾನ ಅಂದು ನಮ್ಮ ಒಂದು 7th ಚಾಪ್ಟರ್ ತೆರೆಯೋಂಗ. ಗ್ಲೋರೀಸ್ ಆಫ್ ದ ನಾಲೆಜ್ ಅಬೌಟ್ ಕೃಷ್ಣ ಪಂಡ ದೇವರ್ನ ನಾಲೆಜ್ ದಾದೊಂಡು ಕೃಷ್ಣನ ನಾಲೆಜ್ ಕೃಷ್ಣನ ಜ್ಞಾನ ಅವು ಐತ ಒಂಜಿ ಗ್ಲೋರೀಸ್ ಮಹಾತ್ಮೆ ಎಂಚಿನ ಒಂದು ಚಾಪ್ಟರ್ ಪನ್ಕೊಂಡು ನಮ್ಮ ದಾಯಿಗ್ ದೇವರ್ನ ಬಗ್ಗೆ ತೆರೆಯೋ ನೋಡಿ. ನಿಕಲ್ ಮಾತ ಬತ್ತಿನ ಮುಲ್ಪ ಗೀತಾ 18 ಕ್ಲಾಸ್ಗ್ ದಾಯ ಪಂಡ ದೇವರ್ನ ಬಗ್ಗೆ ಗೊತ್ತಾವಡು. ಗೀತಾಡು ದೇವರು ದಾದ ಪಂತೇರು ಅವನ್ ಮಾತ ತೆರಿಯರೆ ನಿಕಲ್ ಮಾತ ಒಂದು ಕ್ಲಾಸ್ಗೆ ಬೈದಿ ಅನ್ಸಾದ್ ದಾಯಿಗ್ ನಮ್ಮ ತೆರಿಯೋಡ್ ದೇವರ್ನ ಬಗ್ಗೆ ಭಕ್ತಿ ಮಲ್ಪುಡನ್ನ ಜ್ಞಾನದ ದಾದ ಅವಶ್ಯಕತೆ ಉಂಡು. ಒಕ್ಕ ದೇವರ್ನ ಶಕ್ತಿದ ಪಂಡ ದೇವರೇ ಶಕ್ತಿಯನ್ನು ಕೆಲವರು ಪನ್ಪೆಟ್ಟ ಆಂಡ ದೇವರು ಒಂಜಿ ಪುರುಷ ಅರೆಡ್ ಮಸ್ತ್ ಅನ್ಲಿಮಿಟೆಡ್ ಎನರ್ಜಿ ಉಂಡು. ಐತ ಇಂಪಾರ್ಟೆನ್ಸ್ ದಾದ ನಾಲೆಜ್ ಆಫ್ ದ ಲಾರ್ಡ್ಸ್ ಎನರ್ಜೀಸ್. ಐತ ಬೊಕ ಸರೆಂಡರ್ ಅಂಟು ದ ಲಾರ್ಡ್ ಪಂಡ ಕೃಷ್ಣಗ್ ಎಂಚ ನಮ್ಮ ಸರೆಂಡರ್ ಶರಣಾವಲಿ ಅವಲ ಮುಲ್ಪ ಪನ್ಪೇರು. ಐತ ಬೊಕ ಡೆಮಿಗಾಡ್ ವರ್ಷಂ ದೇವತಾ ಪೂಜೆ ಬೊಕ ಇಂಪರ್ಸನಲಿಸ್ಟ್ ಪಂಡ ಮಾಯವಾದಿನಕಲ ಸ್ವರೂಪ ಇಜ್ಜಿ ಎಂದು ಪನ್ಪಿನಕಲ್ ದೇವರೇಗ ಸ್ವರೂಪ ಇಜ್ಜಿ ಎಂದು ಪನ್ಪಿನಕಲ್ ಅಕಲ್ ಎಂಚ ಉಪ್ಪೇರು ಒಕ್ಕದ ಡಿಲ್ಯೂಷನ್ ಟು ಡಿವೋಷನ್ ಅಂಡ ನೆಟ್ಟಿಡ್ದು ಎಂಚ ನಮ್ಮ ಭಕ್ತಿ ಸೇವೆಗೆ ಬರೆ ಸಾಧ್ಯ ಉಂಡು. ಓಕೆ. 7.1 ಶ್ರೀ ಭಗವಾನ್ ಉವಾಚ ಮಯ್ಯಾಸಕ್ತ ಮನಃ ಪಾರ್ಥ ಯೋಗಂ ಯುಂಜನ್ಮದಾಶ್ರಯ ಅಸಂಶಯಂ ಸಮಗ್ರಂ ಮಂ ಯಥಾ ಜ್ಞಾನಸಿ ತಚ್ಛೃಣು. ಇತ್ತ ಮುಲ್ಪ ಶ್ರೀ ಭಗವಾನ್ ಉವಾಚ ಕೃಷ್ಣನಾದ ಪನೊಂದಿಲ್ಲೆರು ಮಯ್ಯಾಸಕ್ತ ಮನಃ ಪಾರ್ಥ. ಮೈ ಆಸಕ್ತ ಮನಃ ಪಾರ್ಥ. ಆಸಕ್ತ ಪಂಡ ದೇವರ್ ಕಾನ್ಶಿಯಸ್ನೆಸ್ ನಮ್ಮ ಆಸಕ್ತಿ ಇತ್ತ ಮನ ಪಾರ್ಥ ಪಂಡ ಮನಸ್ಸು ದೇವರ್ ನಮಿತ್ ಆಸಕ್ತಿ ಇಪ್ಪೊಡು. ಐತ ಬೊಕ್ಕ ಯೋಗಂ ಯುಂಜಂ ಮದಾಶ್ರಯ. ಯೋಗಂ ಪಂಡ ಮುಲ್ಪ ಭಕ್ತಿ ಯೋಗ ಪನೊಂದುಲ್ಲೆರ್. ಐಟ್ ಮದ ಆಶ್ರಯ. ಮದ ಆಶ್ರಯ ಪಂಡ ದೇವರನ ಆಶ್ರಯ ಗೆತ್ತೋನ್. ಐತ ಬೊಕ್ಕ ಅಸಂಶಯಂ ಸಮಗ್ರಮ್ಮ ಯಥಾ ಜ್ಞಾನಸಿ ತಚ್ಛೃಣು. ಯಾನಿತ್ತ ಅಂಚ ಎಂಚ ಮಲ್ಪರ ಸಾಧ್ಯ ಉಂಡು ಅವ ಜ್ಞಾನ ಪನ್ಪ ಅಂಚಾದ ತಚ್ಛೃಣು ಕೇರ್ಲ ಇತ್ತ ಅಂದ್. ಮುಲ್ಪ ಏಪ ನಮ್ಮ ತೂಂಡಲ ಭಗವದ್ಗೀತೆಡ್ ಕ್ವೆಶನ್ಸ್ ಸ್ಟಾರ್ಟ್ ಆಪುಂಡು. ಅದ ಭಗವದ್ಗೀತೆ ಎಂಚ ಸ್ಟಾರ್ಟ್ ಆಪುಂಡು ಅರ್ಜುನನ ಕ್ವೆಶನ್. ಇವನ್ 3rd ಚಾಪ್ಟರ್ ಎಂಚ ಸ್ಟಾರ್ಟ್ ಆಪುಂಡು ಮೂಜಿನೆತ ಅಧ್ಯಾಯ ಅರ್ಜುನನ ಒಂಜಿ ಪ್ರಶ್ನೆ ಇಡ್ದು. ಮತ್ತೆ 4ನೇ ಚಾಪ್ಟರ್ಲ ಸಿಮಿಲರ್ ಅಂಚನೆ ಉಂಡು. ಈವನ್ 5ನೇ ಚಾಪ್ಟರ್ಲ ಅರ್ಜುನನ ಒಂಜಿ ಪ್ರಶ್ನೆ ಇಡ್ದು ಸ್ಟಾರ್ಟ್ ಆಪುಂಡು. 6ನೇ ಚಾಪ್ಟರ್ಲ ಚೂರ್ ಅಂಚನೆ ಉಂಡು. ಚೂರು ಒಂಜಿ 3 ಶ್ಲೋಕ ಆಯ್ಬೊಕ್ಕ ಅರ್ಜುನ ಕುಡೋರ ಕ್ವೆಶನ್ ಕೆನ್ವ ಇಟ್ಟಿಡ್ದು 6ನೇ ಚಾಪ್ಟರ್ ಸ್ಟಾರ್ಟ್ ಆಪುಂಡು. ಆಂಡ ಮುಲ್ಪ 7ನೇ ಚಾಪ್ಟರ್ಡ್ ನಾದ ಪಂಡ ಮುಲ್ಪ ಅರ್ಜುನ ಪ್ರಶ್ನೆ ಕೇನೊಂದು ಇಜ್ಜರ್ ಮುಲ್ಪ. ಇನ್ಸ್ಟೆಡ್ ದಾದ ಒಂದುಂಡು ಕೃಷ್ಣ ಜಾಸ್ತಿ ಪನೊಂದುಲ್ಲೆ. ದಾಯಗ್ ಲಾಸ್ಟ್
ಆಜಿನೆತ್ತ ಅಧ್ಯಾಯಡ್ ಲಾಸ್ಟ್ ದ ಶ್ಲೋಕ ಐತ ಮೀನಿಂಗ್ ಎರಗಂಡಲ ನೆನಪುಂಡ ಲಾಸ್ಟ್ ಶ್ಲೋಕ ನಮ್ಮ ತೂವಿನ ಕೋಡದ ಚಾಪ್ಟರ್ ಐತ ಮೀನಿಂಗ್ ಅಟ್ಲೀಸ್ಟ್ ಗೊತ್ತುಂಡ ಎರಗಂಡಲ ಲಾಸ್ಟ್ ಆಲ್ಮೋಸ್ಟ್ ಲಾಸ್ಟ್ ಬರ್ಪುಂಡು ಎಸ್ ಎರಗಂಡಲ ನೆನಪುಂಡ ದಾದ ಪನ್ಪೇರು ಯೋಗಿಡಿ ಏರ್ ಶ್ರೇಷ್ಠಗೆ ಯೋಗಿನಾಂ ಎಸ್ ನೆನಪಿಜ್ಜ ಕೋಡದ ಚಾಪ್ಟರ್ ಯೋಗಿಡಿ ಏರ್ ಶ್ರೇಷ್ಠ ಅಟ್ಲೀಸ್ಟ್ ಬರಲ್ಲ ಚಾಟ್ ಬಾಕ್ಸ್ ಎಸ್ ಆಶಾ ಮಾತಾಜಿ ಯೋಗಿನಾಂ ಸರ್ವೇಷಾಂ ಮದ್ಗದೇ ನಂತರ ಅಂತ ಹಾ ಎಸ್ ಆಯ್ತಾ ಅರ್ಥ ಇರ್ತದೆ ಭಕ್ತಿ ಯೋಗ ಮಸ್ತ್ ಯೋಗಿನಾಮಪಿ ಸರ್ವೇಷಾಂ ಮದ್ಗತ್ತೇರಂತರಾತ್ಮನ ಶ್ರದ್ಧಾವಾನ್ ಭಜತೆ ಯೋ ಮಾಂ ನೆಂಚ ಪನ್ಪೆರಿತೆ ಸರ್ವ ಯೋಗಿಡ್ ಮತ್ತೆ ಲಾಸ್ಟ್ ಚಾಪ್ಟರ್ ಅಷ್ಟಾಂಗ ಯೋಗ ಐತೆ ಲಾಸ್ಟ್ ಕೃಷ್ಣ ಪನ್ಪೆರಿಜಿನ ಯೋಗಿನಾಮಪಿ ಸರ್ವೇಷಾಂ ಮಾತ ಯೋಗಿಡ್ಲ ಜ್ಞಾನ ಯೋಗಿ ಉಪ್ಪಡ್ ಕರ್ಮ ಯೋಗಿ ಉಪ್ಪಡ್ ಅಷ್ಟಾಂಗ ಯೋಗಿ ಉಪ್ಪಡ್ ಅವು ಧ್ಯಾನ ಯೋಗಿ ಉಪ್ಪಡ್ ಓಲ ಯೋಗಿ ಉಪ್ಪಡ್ ಇಟ್ಟಿರ್ದಿಲ್ಲ ಶ್ರೇಷ್ಠ ಏರು ಮದ್ಗತೇರಂತರಾತ್ಮನ ಶ್ರದ್ಧಾವಾನ್ ಭಜತೆಯೋ ಮಾಂ ಶ್ರದ್ಧೆಡಿ ಎಂಕ್ ಏರ್ ವರ್ಷಿಪ್ ಮಲ್ಪೇರ ಆರಾಧನೆ ಮಲ್ಪೇರ ಭಕ್ತಿ ಯೋಗದೊಂಡು ಅವು ಭಕ್ತಿ ಯೋಗಡ್ ನಾವು ಯೋಗಿ ಭಕ್ತಿ ಯೋಗಿ ಆಯ ಶ್ರೇಷ್ಠ ಅಂದು ಪನ್ಪೇರ್ ಇತ್ತೆ ಅವೊಂಜಿ ಕೃಷ್ಣ ಪಂದಿತ್ತದ ಅದು ಮಲ್ತೊಂದುಲ್ಲೆರ್ ಮುಲ್ಪ 7th ಚಾಪ್ಟರ್ಡ್ ಭಕ್ತಿ ಯೋಗಿ ಏರುಲ್ಲೆರ ಯೋಗಿ ಹೂ ಇಸ್ ಇನ್ ಡಿವೋಷನಲ್ ಸರ್ವಿಸ್ ಏರ್ ಭಕ್ತಿ ಯೋಗಡುಪ್ಪೇರ ಅಕ್ಕಲ್ನ ಬಗ್ಗೆ ಜಾಸ್ತಿ ಪನ್ನೊಂದುಲ್ಲೆರ್ ಅಕ್ಕಲ್ ಎಂಚ ದೇವರಿಗೆ ಜಾಸ್ತಿ ಭಕ್ತಿನು ಮಲ್ಪೊಲಿ ಅಂಚಾದ್ ಕೃಷ್ಣ ಮುಲ್ಪ ನಮ ಒಂಜಿ ಓಣಲ ಎಡ್ಡೆ ಒಂಜಿ ಟಾಪಿಕ್ ಪನ್ನಾಗ ಇತ ಎನ್ನ ಫ್ರೆಂಡ್ ದಾದನಕ್ಕೆ ಏನೊಂದುಲ್ಲ ಎಂಕ್ ಎಡ್ಡೆ ಒಂಜಿ ಟಾಪಿಕ್ ತಿಕ್ಕಣಿ ಇತ್ತ ಬಗ್ಗೆ ಜಾಸ್ತಿ ಪನ್ಪೆ ಬಿಕಾಸ್ ಐ ಲೈಕ್ ದಟ್ ಟಾಪಿಕ್ ಮತ್ತೆ ಎಂಕ್ ಜಾಸ್ತಿ ಇಷ್ಟ ಅಂಡವು ಒಂಜಿ ವಿಷಯ ಎಲ್ ಜಾಸ್ತಿ ಪಾತೆವೆ ಇತ್ತೆ ಕೃಷ್ಣನ ಫೇವ್ರೆಟ್ ವಿಷಯ ಮುಲ್ಪ ಬೈದನ್ ಭಕ್ತಿ ಯೋಗದ ಬಗ್ಗೆ ಅಂಚಾದ್ ಮುಲ್ಪ ಅರ್ಜುನ ಕೇಳಂದೆ ಕೃಷ್ಣ ಜಾಸ್ತಿ ಪನ್ನೊಂದುಲ್ಲೆರ್ ತಚ್ರುನು ಪಂಡ ನಮಕ್ ಏನೋಡು ಐಕೋಸ್ಕರ ದೇವೇರ್ ನಮಕ್ ರಡ್ಡ್ ಕೆಬಿ ಕೊರ್ತೇರು ಒಂಜಿ ಬಾಯಿ ಕೊರ್ತೇರು ದಾಯ ಪಂಡ ನಮ ಜಾಸ್ತಿ ಅಥಾರಿಟಿ ಇಡ್ದು ಕೇನೋಡ್ಗೆ ಪಂಡ ಜಾಸ್ತಿ ನಮಕ್ ಕೇನೋಡು ಕಮ್ಮಿ ಪಾತೆರೋಡು ಮತ್ತೆ ಟೀಚರ್ಸ್ ದಾದನೆಲ್ಲ ಪನ್ನಾಗ ಸ್ಟೂಡೆಂಟ್ಸ್ ಅಕ್ಕಲು ನಮ ಎಲ್ಲಿ ಒಪ್ಪನಾಗ ದಾದ ಮಲ್ತಂತ ಜಾಸ್ತಿ ಪಾತಾರಂತ ಕೇನೊಂದಿತ್ತ ಲಾಸ್ಟಿಗೆ ದಾದ ಅಂತಂದು ಎಕ್ಸಾಮ್ ಅಲ್ಲಾಗ ಬಂಗ ಒಂದಿತ್ತು ದಾಯಿಗ ನಮ ಕೇಳಿನೇ ಪಾಠ ಅಂಚಾದ ನಮ್ಮ ಎಕ್ಸಾಮು ಡೆತ್ ಇಸ್ ಅ ಫೈನಲ್ ಎಕ್ಸಾಮ್ ಅಂಚಾದ ಶ್ರವಣಂ ಇತ್ತ ನಮ ಕೇನೋಡು ದೇವರ್ನ ಬಗ್ಗೆ ಅಪ್ಪಗ ಮಾತ ದೇವೇರ್ ನಂಕ್ ಲಾಸ್ಟ್ ಮೊಮೆಂಟ್ ನೆನಪಾಪೇರ್ ಇತ್ತ ಲಾಸ್ಟ್ ಮೊಮೆಂಟ್ ಏಪ ಬರ್ಪುಂಡು ಅವಲ ಪನ್ನರ ಆಪುಜಿ ಮತ್ತೆ ಫಸ್ಟ್ ಪನ್ನೊಂದಿತ್ತೇರು ಓಲ್ಡ್ ಏಜ್ಡ್ ಐತ ಬೊಕ್ಕ ಡೆತ್ ಅಂದಿತ್ತೆ ಓಲ್ಡ್ ಏಜ್ ಲ ಬೋಡಂದಿಚ್ಚಿ ಇತ್ತನೆ ಏಪ ನಮ ಪೋಪ ನಮಕ್ಕೆ ಗೊತ್ತಿಚ್ಚಿ ಅಂಚಾದ್ ಕಲಿಯುಗ ಆತಂದಿತ್ತೆ ಓಲ್ಡ್ ಏಜ್ ಗೆ ವೇಟ್ ಮಲ್ಕೊಡಂದಿಚ್ಚಿ ಅಂಚಾದ್ ಎವ್ರಿ ಮೂಮೆಂಟ್ ವಿ ಶುಡ್ ಹಿಯರ್ ಎವ್ರಿ ಮೂಮೆಂಟ್ ದಾದೊಂಡು ಒಂಜೊಂಜಿ ಸೆಕೆಂಡ್ ನಮ್ಮ ದೇವರ ನಮಗೆ ಶ್ರವಣಂ ನಮಕ್ ಏನೋಡು ಅಪಗ ಮಾತ್ರ ಡೆತ್ ಪನ್ಪಿ ನಾವ್ ಎಕ್ಸಾಮ್ ನಮಕ್ ದೇವರನ್ನ ನೆನಪಾಪುಂಡು ಓಕೆ ಓ ಶ್ಲೋಕ ಓ ಮಲ್ಲ ಶ್ಲೋಕ ದಾಲ ಬರ್ಪುಜಿ ಆ ಟೈಮ್ ದೇವೇರ್ನ ನಮ್ಮ ದಾದಕ್ಕೇಂದಿನ ಶ್ರದ್ಧೆ ಹಿಡ್ದೀದ್ ಆಚಾರ್ಯನ ಕೆಲ ದಾದಕ್ಕೇಂದ ಅವೇ ನೆನಪಾಪುಂಡು ಲಾಸ್ಟ್ ಮೂಮೆಂಟ್ ಬೊಕ ಹರೇ ಕೃಷ್ಣ ಮಹಾಮಂತ್ರ ಅಂಚಾದ್ ನಮ್ಮ ಜಾಸ್ತಿ ಕೇನೋಡು ಅರ್ಜುನ ಬೆಸ್ಟ್ ಡಿಸೈಪಲ್ ಪಂಡ್ರ ಒಂಜಿ ಕ್ವಾಲಿಟಿ ಬಿಕಾಸ್ ಹೀಸ್ ಹಿಯರಿಂಗ್ ಕೃಷ್ಣ ಅರ್ಜುನ ಬೆಸ್ಟ್ ಶಿಷ್ಯಗೆ ದಾಯಿಗ್ ಆರ್ ಕೃಷ್ಣರ್ದು ಕೇನೊಂದುಲ್ಲೆರ್ ಅವಲ ಶ್ರದ್ಧೆರ್ದು ಕೇನೊಂದುಲ್ಲೆರ್ ನಮಲ ಭಗವದ್ಗೀತೆ ಅರ್ಥ ಮಲ್ಪೊಡಾಂಡ ಅರ್ಥ ಆಪುಜಿ ದಾಯಿಗ್ ನಮ್ಮ ಶ್ರದ್ಧೆರ್ದು ಕೇನೊಂದಿಚ್ಚ ನಮ್ಮ ಶ್ರದ್ಧೆರ್ದ್ ಅದವು ಶ್ರದ್ಧಾ ಫಸ್ಟ್ ಶ್ರದ್ಧೆರ್ದು ನಮ್ಮ ಭಗವದ್ಗೀತೆ ಕೇನೊಡೆ ಎಂಚ ಅರ್ಜುನ ಕೇನೇರ ಅಂಚ ಓಕೆ ಇತ್ತ ಸೆಕೆಂಡ್ ಶ್ಲೋಕ ಕೃಷ್ಣ ಪನ್ಪೇರು ಐ ಶಲ್ ನಾಟ್ ಡಿಕ್ಲೇರ್ ಅನ್ ಟು ಯು ದ ಫುಲ್ this knowledge both phenomenal and nominal by knowing which there shall nothing be further to be known ಪಂಡ ಒಂದು ಜ್ಞಾನ ನಮಕ್ ತಿಕ್ಕನ ಬೇತೆ ಜ್ಞಾನ ಜಾಸ್ತಿ ಬೋರ್ಡಂದಿಚ್ಚಿಗೆ ಬಿಕಾಸ್ ಒಂದು ಫೈನಲ್ ಮತ್ತೆ ಒಂದು ಫುಲ್ ವರ್ಲ್ಡ್ ಇತ್ತೆ ನಮ್ಮ ಭೌತಿಕ ಜಗತ್ತುಡುಲ್ಲ
ಒಂಜಿ ವಸ್ತುನ್ ಇತ್ತೆ ಸೈಂಟಿಸ್ಟ್ ಅಕ್ಕಲ್ ಒಂಜಿ ವಿಷಯನ್ ಅಕಲ್ ತೂವೊಂದುಲ್ಲೆರ್ ಎಂಚ ಉಂದೆಂಚ ಎಕ್ಸಿಸ್ಟಿಂಗ್ ಬತ್ತಿನಿ ಉಂದೆಂಚ ಆತಿನಿ ಅವು ಎಂಚ ಆತಿನಿ ಅಂದ್ ಅಕಲ್ ತೂವೊಂದುಲ್ಲೆರ್. ಬಟ್ ಆಸ್ ಯು ಗೋ ಡೀಪರ್ ನಮ್ಮ ಏತ್ಲ ಐತ ಡೀಪ್ ಪೋಪ ಐತ ಉಲೈ ಅವ್ ವಿಷಯದ ಉಲೈ ಅಲ್ಟಿಮೇಟ್ಲಿ ಲಾಸ್ಟ್ ಗೆ ನಮಗ್ ದಾದ ತೆರಿಯೊಂಡು ಲಾಸ್ಟ್ ಗೆ ನಮಗ್ ಗೊತ್ತಾಪುಂಡು ಐತ ಒರಿಜಿನ್ ಕೃಷ್ಣ ಅಹಂ ಬೀಜ ಪ್ರದಾಪಿತ ಐತ ಬೀಜ ಕೃಷ್ಣ ಕೊರ್ನಿ. ವೆಂಚಾದ್ ಮಾತ ಒಂಜಿ ಫಿನಾಮಿನಲ್ ಬೊಕ ನಾಮಿನಲ್ ಪಂಡ ಒಂದು ಭೌತಿಕ ಜಗತ್ತದ ಬೊಕ ಆಧ್ಯಾತ್ಮಿಕ ಜಗತ್ತದ ಮೇನ್ ಮೂಲ ದಾದೋಡು ಅವು ಕೃಷ್ಣ. ಆಂಡಲ ಈತ ಪಂಡಲ ದಾಯಿ ಕೆಲವರೆಗೆ ಕೃಷ್ಣನ ಬಗ್ಗೆ ಅರ್ಥ ಆಪುಜಿ. ಕೃಷ್ಣ ಪ್ರಜ್ಞೆನ್ ದಾಯಿಗೆ ತೊನೊಜೆರ್ ಏರಂಡಲ ಪನ್ಪರ ದಾಯಿಗೆ ಈತ ಪಂಡಲ ಕೆಲವರೆಗೆ ಅರ್ಥ ಆಪುಜಿ ದಾಯಿಗೆ ವೈ. Hand raise multiple age in the chat box to Padle. Yes, Savita Mataji. Okay, ಅಜ್ಞಾನ ನೋಡಲ್ಲೇರು ಬೇತೆ ಅಜ್ಞಾನ ಎಂಚ ಬರ್ತಾರ ಅಕ್ಕ ದಾಯಿಗಾಕಲ್ಲ ಅಜ್ಞಾನ ಪಂಡ ಅಂಚ ಹುಡುಕಿನ ಜ್ಞಾನಕ್ಕೆ ತಂದಿದ್ದೇರು ಪಂಡ ನಮ್ಮ ಒಂದು ಜ್ಞಾನ ಗುರು ಪರಂಪರೆ ವೈದಿನ ಗುರು ಪಂಡಗೆ ತೊನ್ನೋಡು ಅಪ್ಪು ಶಾಸ್ತ್ರದ ವಿರುದ್ಧ ಪೋಂದಿರ್ಲೇರ ಅಂಚದು ಅಲ್ಲಿಗಿಂದ ಅರ್ಥ ಒಂದು. ಓಕೆ ಮಾತಾಜಿ ಪಂಡರಕ್ಕ ಶಾಸ್ತ್ರದ ವಿರುದ್ಧ ಪೋದ್ಲೇರು ಆಚಾರ್ಯರ್ದು ಏನು ತೊಂದಿಜ್ಜರು ಜ್ಞಾನ. ಓಕೆ ದಾಯಿಗಂಚ ಒಂದುಂಡು ವೈ ದೇ ಆರ್ ನಾಟ್ ಟೇಕಿಂಗ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಇತ್ತ ದಾಯಿಗಕ್ಕಲ ಜ್ಞಾನ ನೋಡಲ್ಲೇರು. ಶಶಿ ಮಾತಾಜಿ ಅಕ್ಕಲ ಇಂದ್ರಿಯ ಒಂದಿಟ್ಟು ಕುಸುಕಗಳೊಂದಿಲ್ಲ ಪಂಡ ತನ್ನನೇ ಒಂದು ಮತ್ತೊಂದಿಲ್ಲ ದೇವರ ನಾಮ. ಓಕೆ ದೇವರ ಬಗ್ಗೆ ಜಾಸ್ತಿ ತೆರಿಯೋದು ಇಂದ್ರಿಯ ಭೋಗ ಮಾಡ್ತಾರೆ ದಾಯಿಗ್ ವೈ ಅಕ್ಕಲ್ ಮುಲ್ಪ ಬರ ಕಾರಣದಾದ ಒಂದು ಭೌತಿಕ ಜಗತ್ತಿಗೆ ನಮ್ಮ ಮಾತ ಬರ ಕಾರಣದಂಚಿನ ನಮ್ಮ ಭಗವಂತ ಈಶ್ವ ಮನ್ಪಕಿ ಆರು ಲೆಕ್ಕ ನಮ್ಮ ಆವಡು ಪಂಡ ಆರು ಲೆಕ್ಕ ನಮ್ಮ ಭೋಗದಿತ್ತ. ವೆರಿ ಗುಡ್. ಆನ ಲೆಕ್ಕನ ಆವೋಡು ಅಂದ್ ಎನ್ನದು ನಮ್ಮ ಮುಲ್ಪ ಈರ್ಷಡ್ದ್ ಬತ್ತೀನಿ. ಓಕೆ ಈತ ಒಂದು ಈರ್ಷೆ ದಾಯಿಗೆ ಮುಲ್ಪ ಟಾಪಿಕ್ ದೆತ್ತೊಂದೆ ದಾಯಿ ಪಂಡ ಮುಲ್ಪ ದಾಯಿಗೆ ದೇವೇರೆ ಗಾತಿ ಈಸಿದ್ದು ತೆರೆಯದರೆ ಆಪುಜಿ. ನಮ್ಮ ಇತ್ತೆ ನಮ್ಮ ಭಕ್ತಿ ಸೇವೆಗೆ ಬೈದ ನಮ್ಮ ಭಕ್ತಿ ದೇವೇರ್ನ ಬಗ್ಗೆ ತೆರೆಯೊಂದ ಇಂಚ ಪಂಡ ಯಾನ್ ದೇವೇರ್ನ ಮಲ್ಲ ಭಕ್ತ ಅಂದತ್ ಎನ್ಕ್ ಈರ್ಷೆ ಮಲ್ತ್ ಸಾಕಾತ ನಿತ್ತೆಂಗು ಗೊತ್ತಾಂಡ್ ಓ ಎನ್ ಆದ ಟ್ರೈ ಮಲ್ತಂಡಲ್ಲ ದೇವೇರ್ ಆವೇರ ಸಾಧ್ಯ ಇಜ್ಜಿ ಅಪ್ಪಾಗ ಎನ್ ದೇವೇರ್ನ ಸೈಡ್ ಇತ್ತೆ ನಮ್ಮ ವಿಮುಕ್ತ ಉಲ್ಲ ದೇವೇರಡ್ದು ಪಂಡ ದೇವೇರ್ ತೂ ಒಂದಿಜ್ಜ ಒಂಜಿ ಟೈಮ್ ಫೆಡ್ ಅಪ್ ಆದ ಅಯ್ಯೋ ಏರೇಗ್ ಬೋಡು ಅಂದ್ ಎನ್ನದು ನಮ್ಮ ದೇವೇರ್ನಲ್ಪ ಎಟ್ಲೀಸ್ಟ್ ನಲ್ಪ ಅವು ಎಂಚ ನಮಕ್ ಪ್ರಾಬ್ಲಮ್ಸ್ ಬಂದಾಕ ನಮ್ಮ ದೇವರೇ ಸರೆಂಡರ್ ಅಪ್ಪ. ಅತ್ತೆ ಇತ್ತ ಕೊರೋನಾ ಬತ್ತನ್ ಒಂದು ಆನ್ಲೈನ್ ಪ್ರೀಚಿಂಗ್ ಒಂದು ಆನ್ಲೈನ್ ಇಡದಾದ ಒಂಜಿ ಕ್ಲಾಸಸ್ ಆವೊಂದಿತ್ತಂಡ ಭಗವದ್ಗೀತೆ ಅವು ಬತ್ತಿನ ಕೊರೋನಾ ಟೈಮ್ ಅಪ್ಪಾಗ ಎನ್ನರ ಒಂದು 10,000 ಜನ ರಿಜಿಸ್ಟರ್ ಮಾಡಿದಾರೆ ಒಂಜಿ ಕೋರ್ಸ್ 10,000 ಜನ. ಇತ್ತ ಈತ ಜನ ಬತ್ತಿನಿ ದಾಯಿಗ್ ಭಗವದ್ಗೀತೆ ಕೋರ್ಸ್ ದಾಯ ಪಂಡ ದೇವೇರ್ ಫೆಡ್ ಅಪ್ ಆಫ್ ದೇರ್ ಲೈಫ್. ದಾಯ ಪಂಡ ಅಕ್ಕಲೆಗ್ ಹಾಕಲ ಜೀವನ ಬೊಡ್ಚಂದ ಆಗ್ತದೆ ಕೊರೋನಾ ಟೈಮ್ ಇಲ್ಲಾಡ್ ಕುಲೊಂದು ದಾಲ ಬೊಡ್ಚಂದ ಆಗ್ತದೆ. ಕೆಲವು ಡಿಪ್ರೆಷನ್ ಹೋದಿತ್ತಾರೆ ಆ ಟೈಮ್ಗಳು ಒಂದು ಗೀತಾ ಕೋರ್ಸ್ ಬಂದಾಗ ಅದಾದಂಡ್ ಮಾತರೆಗ್ಲ ರಿಜಿಸ್ಟರ್ ಮಲ್ಪುಗ ಅದಾದಂಡ ಒಂಜಿ ವಿಷಯ ದೇವೇರ್ನ ಬಗ್ಗೆ ಜಾಸ್ತಿ ತೆರೆಯೋಣ ಹಾಕೊಂಡು ವೈ ಬಿಕಾಸ್ ಅಕ್ಕಲ್ ಈರ್ಷೆ ಮಲ್ತಾರೆ ನಮ್ಮ ಮಾತು ಈರ್ಷೆ ಮಲ್ತದೆ ಮೊದ್ಲು ಬತ್ತೀನಿ ಒಂದು ಭೌತಿಕ ಜಗತ್ತಿಗೆ ಅಲ್ಲ ಒಂಜಿ ಪ್ರಾಬ್ಲಮ್ ಬತ್ತಿ ಕೂಡ್ಲೆ ದಾದಾಪುಂಡು ವಿ ಆರ್ ಫೆಡ್ ಅಪ್ ವಿ ಟ್ರೈ ಟು ಬಿಕಮ್ ಗಾಡ್. ನಮ್ಮ ಒಂಜಿ ಪ್ರಾಬ್ಲಮ್ ಬತ್ತಿ ಕೂಡ್ಲೆ ನಮ್ಮ ಅವೆನ್ ಫೇಸ್ ಮಲ್ಪುಗ ದೇವೇರ್ ಇಜ್ಜಂದು ನಮ್ಮ ಅವೆನ್ ಫೇಸ್ ಮಲ್ಪೆರ ಪೋಪ ಎನ್ನ ಕೈಟುಂಡು ಅಂತ ಪಂದ್ ಅಪ್ಪಗ ದಾದಾಪುಂಡು ದೇವೇರ್ ತೊಚ್ಪವರ ನಿನ್ನಡ್ದು ಒಂದ್ ಬ್ಲೇಡ್ ಆಫ್ ಗ್ರಾಸ್ ನಿಲ್ಲಡ್ದು ಬರ್ಸಲ ಉಂತಾವರ ಒಂದು ಒಕ್ಕ ಜೀವನ ಎಂಚ ಚೇಂಜ್ ಮಲ್ಪ ಆಪುಜಿ ಐಕೋಸ್ಕರ ಈ ಫೋರ್ಸಿಬ್ಲಿ ದೇವರ್ ನಂಗೆ ಸರೆಂಡರ್ ಮಲ್ಪವರ್ ಅರ್ನ ಕಾರಣ ಅಂಚಾದ್ ಕೊರೋನಾ ಬಂದಾಗ ಮಾತೆರ್ನೆಲ್ಲ ಡಿಸ್ಟರ್ಬೆನ್ಸ್ ಆಂಡ್ ಅಪ್ಪಾಗ ಆನ್ಲೈನ್ ಕೋರ್ಸ್ ಮಲ್ತಿನ ಎಕ್ ಅಕಲಾತ ಜನ ಬತ್ತೇರ್ ಕ್ಲಾಸ್
ಇತ್ತೆ ಕುಡವರ ಪೋಯರ್ ವೈ ಬಿಕಾಸ್ ಕುಡವರ ಅಕಲ್ ದೇವರನ್ ಮದತ್ ಪೋಯರ್ ಓ ಅಕಲ್ ಎಲ್ಲಿಯರ್ ಕೊರೋನಾ ಅಂಡಿತ್ತೆ ಸುಕೋಡುಲ ಇತ್ತೆ ಕುಡವರ ಇಂದ್ರಿಯ ಭೋಗ ಮಲ್ಪರ ಸಾಧ್ಯ ಉಂಡು ಅಲ್ಚಾದ್ ಭಕ್ತಿಗ್ ಜಸ್ಟ್ ಬೈ ನೋಯಿಂಗ್ ಭಗವದ್ಗೀತಾ ಅವು ಅರ್ಥ ಅಂಡ್ ಎಂದಿ ಕೂಡ್ಲೆ ಮಾತ ಸಮಪೋಪುಜ್ ಅವೆಲ್ಲ ನಮ ಪ್ರಾಕ್ಟೀಸ್ ಮಲ್ಪೋಡ್ ಮತ್ತೆ ಅಲ್ಚಾದ್ ಮಸ್ತ್ ಜನಕ್ ಇಂಡಿಯಾ ನಿಖಿಲೆನ್ನುವಾರ ಭಾರತ ಏರೆಗ್ಲ ಕೃಷ್ಣ ಏರು ರಾಮ ಏರು ಗೊತ್ತು ಮಾತರೆಗ್ಲ ಗೊತ್ತುಂಡು ಆಂಡ ಏತ್ ಜನ ಅಕ್ಕಲ್ ಪಂತಿನ ಫಾಲೋ ಮಲ್ಪೇರ್ ದಾಯಿಗ್ ಫಾಲೋ ಮಲ್ಪುಚೇರ್ ಅಕ್ಕಲಿಗೆ ಇಂದ್ರಿಯ ಭೋಗ ದಾಯಗ ಹಾಪುಂಡು ದಾಯ ಪಂಡ ನಮ್ಮ ದೇವೆರಡ್ದು ಈರ್ಷೆ ಮಲ್ತದುಲ್ಲ ಅಲ್ಚಾದ್ ನಮ್ಮನೆಕ್ಕೆ ನೋಡು ಬೇತಕ್ಕಳ ನಮ್ಮನೆಕ್ಕೆ ನೋಡು ಯಾನ್ ಇಂದ್ರಿಯ ಭೋಗ ಮಲ್ತೊಂದುಲ್ಲೇನಾ ಅಪ್ಪಣ್ಣ ದಾಯಿಗ್ ಮಲ್ತೊಂದುಲ್ಲೆ ದಾಯ ಪಂಡ ಓಲ ಯಾನ್ ದೇವೆರಡ್ದು ಈರ್ಷೆ ಮಲ್ತೊಂದುಲ್ಲ ಎಂಕ್ ದೇವರಿಗೆ ಆಫರ್ ಮಲ್ಪರ ಮನಸ್ಸಿಜ್ಜಿ ಐಕೋಸ್ಕರ ಯಾನ್ ಇಂದ್ರಿಯ ಭೋಗ ಮಲ್ತೊಂದುಲ್ಲ ಅಲ್ಚಾದ್ ಅವು ಈರ್ಷೆದಾದ ಉಂಡು ಐಕೋಸ್ಕರ ದೇವರಿಗೆ ಸರೆಂಡರ್ ಮಲ್ಪರ ಆಪುಜಿ ಒಕ್ಕ ಎತ್ತೋ ಜನ ಬರ್ಪೇರತ್ತೆ ಭಗವದ್ಗೀತೆ ಯಾನಿತ ಪಂಡ ಎತ್ತೋ ಜನ 10,000 ಜನ ಒಂಜಿ ಬ್ಯಾಚ್ ಜಾಯ್ನ್ ಆಯಾರ ಆಂಡ ಏತ್ ಜನ ಅಂದ್ ದೇವರೆಗ್ ಏತ್ ಜನ ಸರೆಂಡರ್ ಆಯರ್ ಅಂಚಾದ್ ಮನುಷ್ಯಾನಾಂ ಸಹಸ್ರೇಶು ಇತ್ತೆ ನಮ್ಮ ಟೆಂಪಲ್ಡ್ ತೂಂಡ ಎತ್ತೋ ಜನ ಆನ್ಲೈನ್ ಕೋರ್ಸ್ ಬರ್ಪೇರ್ ಅನ್ನ ಟೆಂಪಲ್ಡ್ ಕೆಲಸ ಮಲ್ಪುರಕಲ್ 10 ಜನ 15 ಜನ ಬ್ರಹ್ಮಚಾರಿಲ ಆತೆ ಆನ್ಲೈನ್ ಮಸ್ತ್ ಜನ ಬರ್ಪೇರ್ ಕೇನುವೇರ್ 10,000 ಜನ ಬರ್ತಾರೆ ಮಾತೆರ್ಲ ಡಿವೋಟೀಸ್ ಆತುಚೇರ್ ಮಾತೆರ್ಲ ಒಂಜಿ ರೌಂಡ್ಲ ಚಾಂಟಿಂಗ್ ಮಲ್ದರ ಇದ್ದ ಅವುಲ ಗೊತ್ತಿಚ್ಚ ನಮಕ್ ದಾಯಿಗ್ ದಾಯ ಪಂಡ ಮುಲ್ಪ ಕೃಷ್ಣ ಬರ್ಪೇರ್ ಮನುಷ್ಯಾಣ ಸಹಸ್ರೇಶು ಸಹಸ್ರ ಪಂಡ ಮೆನಿ ಥೌಸಂಡ್ಸ್ ಏತ್ತೋ ಒಂಜಿ 1000 ಜನ ದೇವೇರಿಗೋಸ್ಕರ ಅತೆ ಭಕ್ತಿ ಯೋಗಡ್ ಕೆಲವು ಜನ ಒಲ್ಲೇರು ಕೆಲವು ಜನ ಕರ್ಮಯೋಗಡ್ದು ದೇವೆರೆ ತೂವೆರೆ ಪೋಪೆರ್ ಕೆಲವೇರು ಧ್ಯಾನ ಯೋಗಡ್ದು ದೇವೆರನ್ ತೂವೆರ ಪೋಪೆರ್ ಕೆಲವೇರು ಅಷ್ಟಾಂಗ ಯೋಗ ಮಲ್ತು ದೇವೆರನ್ ತೂವೆರ ಪೋಪೆರ್ ಮತ್ತೆ ಅಂಚಿನ ಒಂಜಿ ಕೆಲವರು ಕರ್ಮಕಾಂಡ ಮಲ್ತ ದೇವೆರನ್ ಅಂಚ ಸಹಸ್ರೇಶಿ ಎತ್ತೋ 1000 ಜನ ದೇವೆರನ್ ತೂವೆರೆ ದೇವೇರ್ ನಮಗೆ ಅರ್ಥ ಮಲ್ಪೆರ ಪೋಪೆರು ಕಶ್ಚಿದ್ ಯತತಿ ಸಿದ್ಧಯ ಐಟ್ ಚೂರ್ ಜನ ಎಂಡಿವರ್ ಅಂದ್ರೆ ಚೂರ್ ಜನ ಪ್ರಯಾಸ ಮಲ್ಪೇರ್ ಐಟ್ ಚೂರ್ ಪ್ರಯಾಸ ಮಲ್ಪುಗ ದೇವೆರನ ಅರ್ಥ ಮಲ್ಪರೆ ಕರ್ಮಕಾಂಡ ಪಾಪ ಪುಣ್ಯದಕ್ಕಲ್ ಪ್ರಯಾಸ ಮಲ್ಪುಜೇರ್ ಅಕ್ಕಲೆ ತಿಕ್ಕಿನ ಅಕ್ಕಲ್ ತಿಕ್ಕೇರ್ ಎಲ್ಲ ಪುಣ್ಯ ಮತ್ತೆ ಐಟ್ ಜಾಸ್ತಿ ಮೇ ಬಿ ಅಷ್ಟಾಂಗ ಯೋಗದಕ್ಕಲ್ ಜನ ಧ್ಯಾನ ಯೋಗ ಜ್ಞಾನ ಯೋಗದಕ್ಕಲ್ ಚೂರ್ ಪ್ರಯಾಸ ಮಲ್ಪೇರ್ ಐಟ್ ಅಲ್ಲಿ ಯತತಂ ಅಪಿ ಸಿದ್ಧಾನಾಂ ಐಟ್ಲ ಸಿದ್ಧಿ ಗೆತ್ತೊಂದಿನಕ್ಕಲ್ ಐಟಿಡ್ದಿಲ್ಲ ಚೂರ್ ಪರ್ಫೆಕ್ಷನ್ ಸಿದ್ಧಿ ಗೆತ್ತೊಂದಿನಕ್ಕಲ್ ಕಶ್ಚಿನ್ ಮಾಂ ವ್ಯಕ್ತಿ ತತ್ವತಃ ಅಂಡ್ ಐಟಿಡ್ದಿಲ್ಲ ಕಮ್ಮಿ ಒಂಜ 2 ಜನ ದೇವೆರನ್ನು ನಿಜವಾದ ಅರ್ಥ ಮಲ್ತಿನಕ್ಕಲು ಇತ್ತ ಬತ್ತಿನ ಏತ್ ಜನ ಥೌಸಂಡ್ಸ್ ಮ್ಯಾರಥಾನ್ ಮತ್ತೆ ತೂತಾರತ್ತೆ ಮಾತೆರ್ಲ ಮ್ಯಾರಥಾನ್ ಅಂದ್ ಮಾತೆರ್ಲ ಒಂಜಿ 1,000 ಜನ ಬಲ್ಪೇರ್ ಐಟ್ ಇತ್ತ ಬಲ್ಪುನಾಗ ಏತ್ ಜನ ಉಲ್ಲೇರ್ ಮುಲ್ಪ 1000 ಜನ ಅಂಡ ಬಲ್ತದ ದಾದಾಪು ಚೂರ್ ಜನ ತಿರ್ತು ಬೂರ್ವೇರ್ ಸಿಮಿಲರ್ಲಿ ನಮ್ಮಲ್ಲ ಭಗವದ್ ಧಾಮಗ್ ಪೂವರ ನಮ್ಮ ರೆಡಿ ಅಪ್ಪ ಆಂಡ ನಮ್ಮ ಸಾಧನ ಸಮ ಇಜ್ಜಂಡ ನಮ್ಮ ವೈಷ್ಣವ ಅಪರಾಧ ಮಲ್ತನ ನಮ್ಮ ಪ್ರಯಾಸ ಮಲ್ತಜಿಂಡ ಎಂಡಿವರ್ ದೇವರಿಗೋಸ್ಕರ ಭಕ್ತಿ ಸೇವೆ ಮಲ್ತಜಿಂಡ ಫೆಡ್ ಅಪ್ ಅದು ನಮ್ಮ ತೀರ್ತು ಪೂರ್ವ ಕೂಡ ಅವರ ಭೌತಿಕ ಜಗತ್ತಿಗೆ ಪೂರ್ವ ಐಟಿರ್ಲ ಅಪಗದಾದ ಹಾಕೊಂಡು ಒಂಜಿ 50% ಜನ ಕಮ್ಮಿ ಹಾಕೊಂಡು ಐಟ್ದಲ್ಲ ಜಾಸ್ತಿ ಕೈತಲ್ ಎಂಡ್ ರಿಸಲ್ಟ್ ಬಂದಾಗದಾದ ಹಾಕೊಂಡು ಒಂಜ 2 ಜನ ಮಾತೆರ್ಲ ವಿನ್ನರ್ಸ್ ಅವರ ಸಾಧ್ಯ ಉಂಡ ರನ್ನಿಂಗ್ ರೇಸ್ಡ್ ಇಜ್ಜತೆ ಒಂಜ 2 ಜನ ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಥರ್ಡ್ ಪ್ರೈಸ್ ಮೂಜೆ ಐಟದ ಜಾಸ್ತಿ ಫೋರ್ತ್ ಪ್ರೈಸ್ ಉಂಡ ಇಜ್ಜಿ ಸಿಮಿಲರ್ಲಿ ಅಂಚನೆ ಭಗವದ್ ಧಾಮಾಗ ನಮ್ಮ ಮಾತೆಲ್ಲ ಪೋದನ ಆಂಡ ನಿಜವಾದ ನಮ್ಮ ಪ್ರಯಾಸ ಮಲ್ತನ ನಿಜವಾದ ಒಂಜಿ ಆಚಾರ್ಯ ನಮ್ಮ ಜ್ಞಾನ ಎತ್ತೊಂದು ಅಕ್ಕಲ್ ಪಂತಿಲಕ್ಕ ಸಾಧನ ಭಕ್ತಿ ಮಲ್ತಂಡದಾದ ಹಾಕೊಂಡು ದೇವರಲ್ಪ ಪೋಯ್ರೆ ಈಸಿ ಹಾಕೊಂಡು ಡೆಫಿನೆಟ್ಲಿ ಪೋಯ್ರೆ ಸಾಧ್ಯ ಉಂಟು ಪ್ರಭುಪಾದ್ ಪಂತ್ those who chant 16 rounds who follow 4 regulative principles I will take them back to God ಪ್ರಭುಪಾದ್ ಪಂತ್ ಲಿಕ್ಕಲ್ ಪ್ರಯಾಸ ಮಲ್ಪೊಡಲಿ ಲಿಕ್ಕಲ್ 16 rounds ಚಾಂಟಿಂಗ್ ಮಲ್ಪಲೆ ಎಡ್ಡೆರ್ದ್ ಶ್ರದ್ಧೆ ಹಿಡಿದು 4 regulative principle ಬೊಕ ಚಾಂಟಿಂಗ್ ಬೊಕ ದಿನೋಲ ಸಾಧನ ಕೇರ್ಲೆ ಭಗವದ್ಗೀತಾನ ಭಾಗವತಂನ ಕೇರ್ಲೆ ಯಾನ್ ಲಿಕ್ಲೆಗ್ ದೊತ್ತೊಲ್ ಪೋಪೆ ಭಗವಂತ ನಡೆ ಅಂತ ಪ್ರಭುಪಾದ್ ಪಂಪೇರ್ ಅಂಚಾದ್
ನಮ್ಮ ದಾದ ಅಕಲ್ಕೋತಾರ ಅವನ್ ಸರಿಯಾದ ಮಲ್ತಂಡ ಪ್ರಯಾಸ ಮಲ್ತಂಡ ಅವನ್ ಮಲ್ಪರ ಡೆಫಿನೆಟ್ಲಿ ಭಗವಂತನ ಪೋರ ಸಾಧ್ಯ ಉಂಟು. What are the 8 elements? Enma elements of Mata. Ere ಗೊತ್ತುಂಡು. ಪಂಚಮಹಾಭೂತ ಬೊಕ್ಕ ಮೂಜಿ ಎಕ್ಸ್ಟ್ರಾ ಉಂಡು ಸಟಲ್ ಎನರ್ಜಿ. ere ಗೊತ್ತುಂಡು. ಎಸ್ ವಸಂತಿ ಮಾತಾಜಿ. ಹರೇ ಕೃಷ್ಣ. ಭೂಮಿ, ಆಕಾಶ, ನೀರು. ಭೂಮಿ, ಆಕಾಶ, ನೀರು, ವಾಯು, ಅಗ್ನಿ, ಮನಸ್ಸು, ಬುದ್ಧಿ, ಅಹಂಕಾರ. ವೆರಿ ಗುಡ್. ಮನಸ್ಸು ಬುದ್ಧಿ ಅಹಂಕಾರ ಲಾಸ್ಟ್. ಅವು ಎಡ್ಮ ಪಂಚಮಹಾಭೂತ ಬೊಕ್ಕ ಮೂಜಿ ಸಟಲ್ ಎನರ್ಜಿ, ಸಟಲ್ ಎಲಿಮೆಂಟ್ಸ್. ಓಂ ಮಾತಾ. ಭೂಮಿರಪೋನಲೋ ವಾಯು ಖಮ್ಮನೋ ಬುದ್ಧಿರೇವಚ ಅಹಂಕಾರ ಇತಿ ಎಮ್ಮೆ ಭಿನ್ನ ಪ್ರಕೃತಿ ಅಷ್ಟದಃ ಪಂಡ ಎಡ್ಮ ಉಂಡು. ಓಂ ಮಾತಾ ಭೂಮಿರ್ ಪಂಡ ಒಂದು ಭೂಮಿ, ಅಪ್ಪೋ ನೀರ್, ಫೈರ್ ಪಂಡ ಅನಲೋ ಪಂಡ ಫೈರ್, ವಾಯು ಪಂಡ ಏರ್, ಬೊಕ್ಕ ಖಮ್ ಪಂಡ ಈಥರ್ ಸ್ಪೇಸ್ ಆಕಾಶ. ಅದ ಬೊಕ್ಕ ಮನೋ ಬುದ್ಧಿ ಅಹಂಕಾರ ಒಂದು ಎಡ್ಮದಾದುಂಡು ಭಿನ್ನ ಪ್ರಕೃತಿ ಅಷ್ಟದಃ. ಒಂದು ಎಡ್ಮ ಒಟ್ಟು ಮಲ್ದ ನಮ ಒಂಜಿ ಶರೀರ ಆವೆರ ಸಾಧ್ಯ ಉಂಡು. ನಲ್ಲ 24 ಎಲಿಮೆಂಟ್ಸ್ ಉಂಡು. ಅವು ಜಾಸ್ತಿ ಕಟ್ ಡೌನ್ ಮಲ್ಪೇರ್ ಕೃಷ್ಣ ಎಂಚ ಎಡ್ಮನ್ 24 ಮಲ್ಪೇರ್ ಬೊಕ್ಕ ಇತ್ತೆ ಎಡ್ಮ ಒಂಜಿದಾದ ಉಂಡು. ಅವು ಮೇನ್ ಅತ್ತುಂಡ ನಮ್ಮ ಬಾಡಿ ಆವೆರ ಅವು ಕಾರಣ ಉಂಡು 8 ರೈಟ್. ಭೂಮಿ ಅಪ್ಪೋ ನಲೋ ವಾಯು ಭೂಮಿದಾದ ಉಂಡು ಅವೆನ್ ನಮ್ಮ ಸೆನ್ಸಸ್ ಇಂದ್ರಿಯದಾದ ಉಂಡು. ಐಟದ್ದು ನಮ್ಮ ತೋಲೆ ಮಾತ ಇಂದ್ರಿಯ ಕಣ್ಣು, ಮೂಗು, ಬಾಯಿ, ಕೆಬಿ ಅವ್ ಮಾತ ಉಂಡತ್ತೆ ಮೂಕು. ಅವ್ ಮಾತನ್ ಯೂಸ್ ಮಲ್ತು ಭೂಮಿನ್ ಟಚ್ ಮಲ್ಪರ ಹಾಕೊಂಡು, ಭೂಮಿನ್ ಸ್ಮೆಲ್ ಮಲ್ಪರ ಹಾಕೊಂಡು, ಭೂಮಿನ್ ಟೇಸ್ಟ್ ಮಲ್ಪರ ಹಾಕೊಂಡು ಮತ್ತೆ ಒಂದು ಮಾತ ನಮ್ಮ ದೇಹದ ಉಲ್ಲ ಉಂಡು. ನಮ್ಮ ಸ್ಕಿನ್ ಆತಿನ ಭೂಮಿದ ಒಂಜಿ ನೆಟ್ಟಿಡ್ತು. ಮತ್ತೆ ನಮ್ಮ ಆಹಾರ ತಿನ್ಪ ಇತ್ತ ಆಕ್ಚುಲಿ ಭೂಮಿ ಬೊಕ್ಕ ಅನಿಲು ಪಂಡ ಅಪ್ಪೋ ಸಾರಿ ವಾಟರ್. 70% ಆಫ್ ಅ ಬಾಡಿ ಕಂಟೈನ್ಸ್ ವಾಟರ್ ಅಂತ ಪನ್ಪೇರು. ಬೊಕ್ಕ ಅನಲೋ ಫೈರ್ ನಮಕ್ ಟೆಂಪರೇಚರ್ ಉಪ್ಪುಂಡು ಬಾಡಿದ ಉಲ್ಲೆ. ಮತ್ತೆ ಇತರೆ ಖಾಲಿ ಹ್ಯೂಮನ್ ಬಾಡಿ ಎಕ್ಸಾಂಪಲ್ ಗೆತ್ತೊಂದಿಲ್ಲ. ಆಕ್ಚುಲಿ ತುಂಡ ಮಾತ ಇವನ್ ಪ್ಲಾಂಟ್ಸ್, ಇವನ್ ಒಂಜಿ ಪಕ್ಷಿಲ, ಒಂಜಿ ಗಿಡಲ, ಒಂಜಿ ಮರ ಮಾತ ಒಂಜಿ ಅಷ್ಟದ ತುಡ್ದೆ ಆತೀನಿ. ಓಕೆ ಅದು ಜಸ್ಟ್ ಮುಲ್ಪ ಒಂಜಿ ಎಂಕಲ್ನ ಬಾಡಿ ಎಕ್ಸಾಂಪಲ್ ಕೊರೋದಿಲ್ಲ. ಅಂಡ್ ಎಂಕಲ್ ಮಾತೊಂಜಿ ಜೀವಿದಾದ ಐಕೊಂಜಿ ಬಾಡಿ ಕೊರ್ತಿರತ್ತೆ ಅವ್ ಮಾತ ನೆಟ್ಟೆ ಆತಿನ. ಬೊಕ್ಕ ಫೈರ್ ಟೆಂಪರೇಚರ್, ಏರ್ ನಮ್ಮ ಬ್ರೀದಿಂಗ್ ಮಲ್ಪುನಾಗ ಆಕ್ಸಿಜನ್ ಅವ್ ಮಾತಾಡ್ಕೊಂಡು, ಈಥರ್ ಸ್ಕೈ ದಾದ ಎಂಟಿ ಸ್ಪೇಸ್ ನಮ್ಮ ಉಲ ಎತ್ತಿನ. ಬೊಕ್ಕ ಮೈಂಡ್ ನಮ್ಮ ಮನಸ್ಸುಂಡು, ಇಂಟೆಲಿಜೆನ್ಸ್ ಉಂಡು, ಈಗೋ ಉಂಡು. ಒಂದು ಇಂಟೆಲಿಜೆನ್ಸ್ ಕಾಲ್ಸ್ ಈಗೋ ಅಂಡ್ ಮೈಂಡ್ ಒಂದೇ ನಮ್ಮ ತೂವರ ಹಾಪುಚಿ ನಮ್ಮ ಇಂದ್ರಿಯಡ್ದು ಒಂದೇನ ಗ್ರಾಸ್ ಮಲ್ಪರ ಹಾಪುಚಿ ಅಂಡ ನಮ್ಮ ಅವೆನ್ನ ಉಲೈ ಉಂಡು ನಮ್ಮ. ಮತ್ತೆ ಇಟ್ಟಡ್ದು ಜಾಸ್ತಿ ಸೂಕ್ಷ್ಮ. ಅರ್ತ್, ವಾಟರ್, ಫೈರ್ ಈ ತರ ಒಂದು ಭೂಮಿ ಅಪೋ ನಲೋ ವಾಯು ಖಮ್ ಉಂಡತೆ ಅವೇನ್ ಈಸಿಲಿ ಗೆತ್ತು ಪಿದಾಯ್ ಪಾಡೋಲಿ ಪಂಡ ನಮ್ಮ ಅವೆನ್ ತೂವೋಲಿ. ರೈಟ್. ನಮ್ಮ ಸೈಪುನಾಗ ನಮ್ಮ ಮೃತ್ಯು ಆನಾಗ ಒಂದು ಪಂಚಮಹಾಭೂತ ಮುಲ್ಪನೆ ಒಪ್ಪುಂಡು, ಆತ್ಮ ಪೋಪುಂಡು. ಆತ್ಮದ ಒಟ್ಟುಗ ಮನಸ್ಸುಲ ಪೋಪುಂಡು, ಒಟ್ಟುಗ ಬುದ್ಧಿಲ ಒಪ್ಪುಂಡು. ಒಕ್ಕ ಫಾಲ್ಸಿಗು ಮನಸ್ಸನ್ನು ಸಪರೇಟ್ ಮಲ್ಪರೆ ಮಸ್ತ್ ಭಂಗ ಉಂಡು. ನಮ್ಮ ಕೆಲವರ ಇಚ್ಛೆ ಮಲ್ಪುವ ಎಂಕಲೆಲ್ವಾ ಯಾನ್ ಇಚ್ಛೆ ಮಲ್ತೊಂದು ಆಕ್ಚುಲಿ ಯಾನ್ ದಾಲ ಮಲ್ತೊಂದು ಇಚ್ಛೆ. ಆತ್ಮ ಒಂಜಿ ಆಕ್ಟಿವಿಟಿಲ ಮಲ್ಪುಜಿ, ಮನಸ್ಸ ಮಲ್ತೊಂದು. ಆತ್ಮ ಖಾಲಿ ಭಕ್ತಿ ಸೇವೆ ಮಲ್ಪರ ಸಾಧ್ಯ ಉಂಟು. ಬಾಕಿ ದಾಲ ಆತ್ಮ ಗೊತ್ತು ಆಕ್ಚುಲಿ ತೊಂಡ ಒಂದು ಭೋಗ ಬೊಕ್ಕದಾದ ಉಂಡು ಅವು ಮನಸ್ ಮಲ್ತೊಂದುಂಡು. ಐಕಾದ ಸೆಪರೇಟ್ ಮಲ್ಪರ ಆತ್ ಭಂಗ ಹಾಪುಂಡು. ಕೆಲವರ ಎನ್ನುವ ಎಲ್ಲ ಅಂತರಾತ್ಮ ಪನ್ನೊಂದುಂಡು. ಅಂತರಾತ್ಮ ಪನ್ಪಿನ ದಾಲ ಇಜ್ಜಿ ಅವು ಮನಸ್ಸು ಇಪ್ಪಿನ ಅಂತರಾತ್ಮ ದಾದ ಉಂಡು. ದಟ್ಸ್ ಫೇಕ್ ಆಕ್ಚುಲಿ. ಅವು ಮನಸ್ಸು ನಮ್ಮ ಪನ್ನೊಂದುಂಡು. ಅದ ನಮಕ್ ಕೆಲವರ ಡಿಫಿಕಲ್ಟ್ ಆಪುಂಡು. ಮನಸ್ಸು ಓವು, ಆತ್ಮ ಓವು, ಯಾನ್ ಓಲುಲ್ಲ ಕೆಲವರ ಮಸ್ತ್ ಡಿಫಿಕಲ್ಟ್ ಆಪುಂಡು. ಐತ್ರದುಲ ಡಿಫಿಕಲ್ಟ್ ಬುದ್ಧಿಗೆ. ಬುದ್ಧಿದಾದ ಮಲ್ತೊಂದುಂಡು ನಮ್ಮ ದೇಹ ಅಂದ್ ನಮ್ ಪನೊಂದು.
ಐತ ಬೊಕ್ಕ ಫಾಲ್ಸಿಗೋ ಅಹಂಕಾರ ಒಂದು ದೇಹದಾದೊಂಡು ನಮ್ಮ ಒಟ್ಟಿಗೆ ನಪ್ಪುಡು ಪ್ರತಿ ಜನ್ಮ ನಮಗೆ ತೊನ್ನಾಗ ಅಹಂಕಾರ ನಮ್ಮ ಒಟ್ಟಿಗೆ ಉಪ್ಪುಡು ಫಾಲ್ಸಿಗೋ ಒಂದು ಮಸ್ತ್ ಭಂಗ ಸೆಪರೇಟ್ ಮಲ್ಪರ ಎಂಚ ಪಂಡ ಉಪ್ಪು ಬೊಕ್ಕ ನೀರು ಒಟ್ಟಾಯಿ ಬೊಕ್ಕ ಗೊತ್ತೇ ಆಪುಜಿ ಅಂಚ ಅಹಂಕಾರ ಬೊಕ್ಕ ಆತ್ಮ ಒಟ್ಟಾಣಗ ಗೊತ್ತೇ ಆಪುಜಿ ಅಹಂಕಾರವು ಆತ್ಮವು ಒಂದು ಆತ್ ಒಟ್ಟಿಗೆ ಒಟ್ಟಿಗೆ ಉಂಡ ಅಂಚಾದ್ ನಮ್ಮ ವಿದಾಯ್ದ ದೇಹ ಓ ಪಂಚಮಹಾಭೂತಡಾತಿನ ಅವೆಂದ ಎತ್ತು ಪಾಡಲಿ ಈಸಿ ಮತ್ತೆ ಆಂಡ ಉಲೈ ಒಂದು ಬುದ್ಧಿ ಅಹಂಕಾರ ಬೊಕ್ಕ ಮನಸ್ಸುದಾದ ಅವು ಆತ್ಮಗ ಅಂಟುದು ಕುಲ್ಲುದು ಅಂಟುದು ಅಲ್ಸದ ಅವ್ ದೆಪ್ಪೆರ ಮಸ್ತ್ ಭಂಗ ಅವ್ ದೆಪ್ಪುನ ಎಲ್ಚ ಸಾಧ್ಯ ಭಕ್ತಿ ಸೇವೆ ಮಲ್ತು ನಮ್ಮ ಜಾಸ್ತಿ ದೇವರ ಬಗ್ಗೆ ನಾಲೆಜ್ ಗೆತ್ತೊಂಡ ಇತ್ತ ಎಲ್ಚ ಪಂಡ ಪ್ರಭುಪಾತ್ ಎಂಚ ಸೂರ್ಯ ಉದಯ ಆನಾಗಿತ್ತ ಕಾಂಡೆ ಆಂಡ್ ಸೂರ್ಯ ಉದಯ ಆಪನಾಗ ಎಲ್ಲ ಇದು ಕನ್ನಡಿದಿಂದ ಕತ್ತಲೆಡಿ ಯಾನ್ಲ ತೋಜುಜು ಕನ್ನಡಿದೆ ಅವೇ ಸೂರ್ಯ ಪಿದಾಯ್ ಬನ್ನಾಗ ದಾದಾಪುಡು ಯಾನ್ ಸೂರ್ಯ ತೋಪೆ ಓ ಸೂರ್ಯೋದಯ ಆತನ ಅದೇನ ಅವಲ್ ಮುಡ್ದೆ ಸೂರ್ಯ ತೂವಡಲ್ಲಿ ಇಜ್ಜಿ ಎನ್ನನಿ ಯಾನ್ ತೂಂಡನೆ ಗೊತ್ತಾಪುಡು ಓ ಎನ್ನನಿ ಯಾನ್ ತೂಂದುಲೆ ಒಂದ್ ಸಣ್ಣ ಲೈಟ್ ಉಂಡು ಒಲ್ಪಲ ಒಂಜಿ ಲೈಟ್ ಉಂಡು ಅವು ಒಲ್ಪಡ್ದು ಬರೋದುಂಡು ಸೂರ್ಯಡ್ದು ಬರೋದುಂಡು ಐದರ್ ನಮನೆ ಸೆಲ್ಫ್ ರಿಯಲೈಸ್ ಆತ್ಮ ಸಾಕ್ಷಾತ್ಕಾರ ಮಲ್ತುಂಡು ದೇವರನ ಸಾಕ್ಷಾತ್ಕಾರ ಹಾಕೊಂಡು ಪಂಡ ನಮ್ಮ ಆತ್ಮದಾದೊಂಡ ಅವು ದೇವರನ ಒಂಜಿ ಅಂಶ ಅಂತ ಗೊತ್ತಾಪುಂಡು ಇಜ್ಜಿಂಡ ಉಲ್ಟಾ ದೇವರನ ಒಂದು ಮಲ್ತುಂಡ ದೇವರನ ಭಕ್ತಿ ಸೇವೆ ಮಲ್ತುಂಡ ನಮ ಏರಂದಲ ನಮಗ್ ಗೊತ್ತಾಪುಂಡು ಎಂಚ ಜೀವರ ಸ್ವರೂಪ ಕೃಷ್ಣ ನಿತ್ಯದಾಸ್ ರೆಡ್ಲ ಕಾಯಿನ್ ದ ಅಂಚಿಂಚಿ ರೆಡ್ ಫೇಸ್ ಅಂಚಾದ್ ಐದರ್ ಆತ್ಮ ಸಾಕ್ಷಾತ್ಕಾರ ಮಲ್ತಾಯಿ ಬೊಕ್ಕ ನಮಗ್ ಗೊತ್ತಾಪುಂಡು ಎಂಕ್ ದೇವರನ ಭಕ್ತರಂದ ಇಜಿಂದ ದೇವರನ ಭಕ್ತ ಅಂದ್ ಗೊತ್ತಾಯಿ ಬೊಕ್ಕ ಯಾನ್ ಏರ ಅಂದ್ ಅವಲ ದಟ್ ಈಸ್ ಬೈ ಟು ಬೈ ಎಂಚ ಪಂಡ ಸೈಡ್ ಟು ಸೈಡ್ ಪೋಪುಂಡು ರೆಡ್ ವಿಷಯ ಎಲ್ಲ ಅಂಚಾದ್ ಭಕ್ತಿ ಸೇವೆ ಮಲ್ಪುನಾಗ ಒಂದು ಅಷ್ಟಧಾತು ಸೆಪರೇಟ್ ಮಲ್ಪೊಲಿ ಆತ್ಮ ಅಂಚಾದ್ ಮುಲ್ಪ ಕೃಷ್ಣ ಪನಂದುಲೇರು ಆತ್ಮ ಇಸ್ ಸೆಪರೇಟ್ ಆತ್ಮ ಸೆಪರೇಟ್ ಆತ್ಮ ದಾದ ಮಲ್ತೊಂದು ಅಪರ್ಯಂ ಇತಸ್ತ್ವನ್ಯಂ ಪ್ರಕೃತಿಂ ವಿದ್ಧಿ ಮೇ ಪರಂ ಜೀವಭೂತ ಮಹಾಬಾಹೋ ಯಯೇದಂ ಧಾರ್ಯತೆ ಜಗತ್ ಎಲ್ಚ ಪಂಡ ಅಪರ್ಯಾಪ್ತಂ ಅಪರ್ಯಂ ಇದಸ್ತ್ವಾನ್ಯಂ ಪಂಡ ಬಿಸೈಡ್ ದ ಇನ್ಫೀರಿಯರ್ ಎನರ್ಜಿ ಪಂಡ ಒಂದು ಇನ್ಫೀರಿಯರ್ ಎನರ್ಜಿಗೆ ಪ್ರಕೃತಿ ವಿದ್ಯೆ ಮೇ ಪರಂ ಪರ ಇಟ್ಟಿರ್ದಿಲ್ಲ ಪರಾಶಕ್ತಿ ಉಂಡು ಓಪಂಡ ಅಪರಾಶಕ್ತಿ ಉಂಡು ಓಪಂಡ ದಟ್ ಈಸ್ ಸುಪೀರಿಯರ್ ಎನರ್ಜಿ ಓ ಜೀವಭೂತ ಮಹಾಬಾಹೋ ಜೀವಭೂತದಾದ ಉಂಡು ಅವು ಸುಪೀರಿಯರ್ ಎನರ್ಜಿ ದಾಯಿಗ್ ನಮ ಒಂದು ಅಷ್ಟಧಾತು ಯೂಸ್ ಮಲ್ತ ನಮ ಮುಲ್ಪ ಜೀವನ ಮಲ್ತೊಂದುಲ್ಲ ಒಂಜಿ ಜೀವ ಮುಲ್ಪ ಜೀವನ ಮಲ್ಪರ ಅಷ್ಟಧಾತು ಯೂಸ್ ಮಲ್ತೊಂದು ಎಂಚ ಪಂಡ ನಿಕ್ಲೆಗ್ ಒಂಜಿ ಕ್ಲೇ ಕೊಂಡ ಕ್ಲೇ ಅವು ಓಲ ನಿಕ್ಲೆಗ್ ಮನಸ್ಸಿಡಿತಿನ ಇನ್ನ ಒಂಜಿ ಡಿಸೈರ್ ಉಂಡು ಯಾನ್ ಪೆತ್ತ ಮಲ್ಪ ಕ್ಲೇಡಿ ಯಾನ್ ಪೆತ್ತ ಮಲ್ಪರ್ ಪ್ರಕೃತಿ ಎಂಚ ಅವು ಕ್ಲೇನ್ ಯೂಸ್ ಮಲ್ಪುಂಡು ಪಂಡ ಅಷ್ಟಧಾತು ದಾತಿ ನಾವು ಕ್ಲೇ ದಾದ ಉಂಡು ಮಣ್ಣು ಅವೇ ನೀವು ಯೂಸ್ ಮಲ್ತೆ ಎಂಚ ನಮ್ಮ ಜೋಕ್ಲೆಗ್ ಕ್ಲೇ ಕೊರ್ಪತೆ ಮಣ್ಣು ಅಕಲ್ ಅವ್ ಮಣ್ಣಲ್ಲಿ ಯೂಸ್ ಮಲ್ತು ಬೇತೆ ಒಂಜಿ ಶೇಪ್ ಕೊರ್ಪೆರ್ ಬೇತೆ ಒಂಜಿ ಆಕಾರ ಕೊರ್ಪೆರ್ ಸಿಮಿಲರ್ಲಿ ಒಂಜಿ ಪ್ರಕೃತಿದಾದ ಉಂಡು ಅಷ್ಟಧಾತುನ್ ಯೂಸ್ ಮಲ್ತು ಬೇತೆ ಶರೀರ ಕೊರೊಂದುಂಡು ಎಂಕ್ಲೆಗ್ ಬಟ್ ವಿ ಆರ್ ದ ಡಿಸೈರ್ ನಮಕ್ ಆಸೆ ಉಂಡು ನಮ್ಮ ಆತ್ಮ ಖಾಲಿ ಆಸೆ ಮಲ್ಪುನ ಮಾತ್ರ ಬೇತೆ ಮಾತ ಪ್ರಕೃತಿ ಮಲ್ತೊಂದುಂಡು ನಮ್ಮ ಯಾನ್ ಮಲ್ತೊಂದುಂಡು ನಥಿಂಗ್ ವಿ ಆರ್ ಡೂಯಿಂಗ್ ನಥಿಂಗ್ ಆಕ್ಚುಲಿ ಪ್ರಕೃತಿ ಮಾತ ಮಲ್ತೊಂದುಂಡು ಮುಲ್ಪ ದೇವರನ ಆದೇಶದ ಪ್ರಕಾರ ಅಂಚಾದ್ ನಮ್ಮ ಬೇತೆ ಶರೀರ ಹೋಂದುಲ್ಲ ಕೆಲವರ ಇಂದ್ರ ದೇವತಾ ಶರೀರ ಕೆಲವ ಮನುಷ್ಯನ ಶರೀರ ಕೆಲವರ ಮಂಗಲ ಶರೀರ ಬೇತೆ ಶರೀರ ನಮಗೆ ತೊಂದುಲ್ಲ ಮುಲ್ಪ ಅಂಚಾದ್ ನಮ್ಮ ಒಂದು ನಮ್ಮ ಸ್ಟ್ರಗಲ್ ಮಲ್ತೊಂದುಲ್ಲ ಮುಲ್ಪ ಕೃಷ್ಣ ಮುಲ್ಪ ರಿಯಾಲಿಟಿ ಪನೊಂದುಲ್ಲ ನಮ್ಮ ಆಕ್ಚುಲಿ ಸ್ಟ್ರಗಲ್ ಮಲ್ತೊಂದುಲ್ಲ ಓ ಕಾಂಕರರ್ ಆಫ್ ದ ವೆಲ್ತ್ ದೇರ್ ಇಸ್ ನೋ ಟ್ರೂತ್ ಸುಪೀರಿಯರ್ ಟು ಮೀ. Everything rests upon me as a pearl strung upon the thread. Elcha onji pearls onji nikkel pearl necklace to the per ait ulai onji dhaga onji thread pondipun anda aw thread tojuna namak
ಇಜ್ಜಿ ಅವು ಆತ ಟೈಟ್ ಅದು ಕುಲ್ದುಂಡು ಅವು ಪರ್ಲ್ಸ್ ದಾತುಂಡು ಒಂಜಿ ಒಂಜಿ ಅಂಟದು ಕುಲ್ಲುದುಂಡು ಅಂಚಾದ್ ಉಲೈ ಪೋತಿನ ಥ್ರೆಡ್ ತೋಜಿಚಿ ಅಂಚನೆ ನಮ ಎನ್ನು ಅಂಡ್ ಥ್ರೆಡ್ ಇಜ್ಜ ಅಂದ್ ಲೆಕ್ಕನ ಉಂಡು ಡೆಫಿನೆಟ್ಲಿ ಥ್ರೆಡ್ ಉಂಡು ಅಂಡ್ ಡಿಫ್ರೆನ್ಸ್ ಆದ ನಮಕ್ ಅವು ತೋಜಿಚಿ ಅಂಚನೆ ಒಂದು ಭೌತಿಕ ಜಗತ್ತಲ್ಲಿ ಅಂಚನೆ ಒಂಜಿ ಸರತ್ತ ಲೆಕ್ಕ ಮಾತ ಬ್ರಹ್ಮಾಂಡ ಒಂದುಂಡು ಆಂಡ ನಮ ಎನ್ನುವ ದೇವೇರು ಇಜ್ಜೆರ್ ಮತ್ತೆ ಸನ್ ಉಂಡು ಮೂನ್ ಉಂಡು ಪೋಲ್ ಉಂಡು ಸರ್ಕಲ್ಡ್ ಸೋಲಾರ್ ಪ್ಲಾನೆಟ್ ಉಂಡು ಮಾತ ಅಲ್ಸಿಜಿ ಪೋಂದುಂಡು ಆಂಡ ನಮ ಎನ್ನುವುದಾದ ಆ ದೇವೇರಿಜಿ ತನ್ನತ್ತಿಗೆ ಫ್ಲೋಟ್ ಆವೊಂದುಂಡು ನೋ ಗಾಡ್ ಇಸ್ ಇನ್ ಕಂಟ್ರೋಲ್ ದೇವೇರ್ ಕಂಟ್ರೋಲ್ ಮಲ್ತೊಂದುಲ್ಲೆರ್ ಮಾತೆಲ್ಲ ಪ್ರಭುಪಾದ್ ಲಾಸ್ಟ್ ಮೂಮೆಂಟ್ ಆರ್ ಪೋನಾಗ ಲಾಸ್ಟ್ ಮೂಮೆಂಟ್ ಆರ್ ಪಂತೀನಿ ದಾದ ಪಂಡ ಕೃಷ್ಣ ಇಸ್ ಕಂಟ್ರೋಲಿಂಗ್ ಎವ್ರಿಥಿಂಗ್ ಕೃಷ್ಣ ಭಗವಂತ ಮಾತೆಲ್ಲ ಕಂಟ್ರೋಲ್ ಮಲ್ತೊಂದುಲ್ಲೆರ್ ಅವು ಗೊತ್ತಾಂಡ ನಮಕ್ ಆತ್ ಸಕ್ಸಸ್ಫುಲ್ ಆಂಡ ಯಾವ ನಮ್ಮ ಜೀವನ ಓ ಕೃಷ್ಣ ಮಾತ ಕಂಟ್ರೋಲ್ ಮಲ್ತೊಂದುಲ್ಲೆರ್ ಆತ್ಲ ನಮಕ್ ಅರ್ಥ ಆಪೋಜ್ ಕೆಲವರ of all the material and all the spiritual in this world, known to be certain, I am both the origin and the delusion. ಅಂಡ ಒಂದು ಆಧ್ಯಾತ್ಮಿಕ ಜಗತ್ತು ಬೊಕ ಭೌತಿಕ ಜಗತ್ತು ರಡ್ಡೆಟ್ಲ ಕೃಷ್ಣ ಕಂಟ್ರೋಲ್ ಮಲ್ತೊಂದು ಉಲ್ಲೆರ್ ಅಂದ್ ಪಂತೆರ್ ರಸೋಹಂ ಅಪ್ಸು ಕೌಂತೆಯ ಪ್ರಭಾಸ್ಮಿ ಶಶಿ ಸೂರ್ಯ ಪ್ರಣವ ವೇದೆ ಸರ್ವ ವೇದೇಶು ಶಬ್ದಾಖ್ಯೆ ಪೌರುಷಂ ಋಷು ರಸೋಹಂ ಅಪ್ಸು ಕೌಂತೆಯ ಯಾನ್ ನೀರುಡು ಟೇಸ್ಟ್ ಅದು ಕೃಷ್ಣ ಪನೊಂದುಲ್ಲೆ ಇತ್ತ ಒಂದೇನ್ ಮಾತದ್ ದಾಯ ಪನೊಂದುಲ್ಲೆರ್ ಅವು ಲಾಸ್ಟ್ ನಮ್ಮ ಒಂದು ಮೂಜಿನ ಸ್ಲೈಡ್ಸ್ ಉಂಡು ಐತ ಬೊಕ್ಕ ಲಾಸ್ಟ್ ನಮಕ್ ತೆರಿಯೊಂದು ಕೃಷ್ಣ ದಾಯಗ್ ಒಂದು ಮಾತ ಎಕ್ಸಾಂಪಲ್ ಕೊರೊಂದುಲ್ಲೆರ್ ಇತ್ತ ನೀರುಡು ಟೇಸ್ಟ್ಗೆ ಇತ್ತದ ನೀರತ್ತ ಕೆಲವು ಶುದ್ಧ ನೀರು ಮಸ್ತ್ ಸ್ವೀಟ್ ನದಿತ ನೀರು ಮಾತ ಒಪ್ಪುಂಡತೆ ಇತ್ತದ ನದಿ ನಂಗೆ ಗೊತ್ತುಜಿ ನಾನು ದುಂಬುದ ನದಿ ಮಾತ ಇಂಕಲ ಎಲೆ ಒಪ್ಪುನ ಇಂಚ ಬಂಡ ಆತ್ ಸ್ವೀಟ್ ಇತ್ತು ಡೈರೆಕ್ಟ್ಲಿ ನದಿರ್ದು ನೀರು ಪಾರೊಂದಿತ್ತಾರತೆ ಆತ್ ಸ್ವೀಟ್ ಅಂಚಾದ ಅವು ಸ್ವೀಟ್ನೆಸ್ ದಾದ ಉಂಡು ನೀರುಡು ಅವು ಕೃಷ್ಣ ಬೊಕ್ಕ ಪ್ರಭಾಸ್ಮಿ ಶಶಿ ಸೂರ್ಯೋಯೋ ಶಶಿ ಬೊಕ್ಕ ಸೂರ್ಯ ಪಂಡ ಚಂದ್ರ ಬೊಕ್ಕ ಸೂರ್ಯನ ದಾದ ಒಂಜಿ ಪ್ರಭಾಸ್ಮಿ ಪಂಡ ಲೈಟ್ ದಾದ ಉಂಡು ಅವು ಕೃಷ್ಣ ಪ್ರಣವ ಸರ್ವ ವೇದೇಶು ಒಂಜಿ ವೇದ ನಮ್ಮ ಓದುನಾಗ ವೇದ ಪುರಾಣ ಓದುನಾಗ ಸ್ಟಾರ್ಟಿಂಗ್ ನಮ್ಮ ಪ್ರಣವ ಮಂತ್ರ ಪ್ರಣವ ಪಂಡ ಓಂ ಕಲ್ಪಿನ ಒಂಜಿ ದಾದ ವರ್ಡ್ ಉಂಡು ಅವೇನ್ ಮಲ್ಪ ಓಂ ಪೂರ್ಣಮದಂ ದಾದ ಓಂ ದಾದ ಉಂಡು ಅವು ಇಂಪಾರ್ಟೆಂಟ್ ಬಿಗಿನಿಂಗ್ ಅಂತ ಪಂಡ್ರೆ ಅಂಚಾದ ಅವಲ ಕೃಷ್ಣನಿಗೆ ಓಂ ಪಂಡ ಕೃಷ್ಣ ಶಬ್ದಕ್ಕೆ ಪೌರುಷಂ ಋಷು ಶಬ್ದ ಪಂಡ ಸ್ಪೇಸ್ ಇತ್ತಿ ನಾವು ಶಬ್ದ ವೇವ್ಸ್ ದಾದುಂಡು ಅವು ಕೃಷ್ಣ ಆಯ್ತಾ ಬೊಕ್ಕ ಪೌರುಷಂ ಋಷು ಪಂಡ ಒಂಜಿ ಪುರುಷಡ ಪೌರುಷ ಅವು ಕೃಷ್ಣ ಅಂತ ಪನೊಂದುಲ್ಲೆರ್ ಇತ್ತೆ ಒಂದು ಮಾತ ಎಕ್ಸಾಂಪಲ್ ದಾಯಿ ಕೊರ್ನಿ ಕೃಷ್ಣ ದಾಯಿಗ್ ಇಚ್ಛ ಒಂಜಿ ಎಕ್ಸಾಂಪಲ್ ಕೊರೊಂದುಲ್ಲೆರ್ ಯಾನ್ ಅವು ಯಾನ್ ಉಂದೆಟ್ ಉಂದು ಅವೆಟ್ ಯಾನ್ ಒಂಜಿ ಒಂದು ನೀರುಡಿ ಅನ್ ಟೇಸ್ಟ್ ಅವು ಮಾತ ದಾಯಿ ಪನೊಂದುಲ್ಲೆರ್ ಕೃಷ್ಣ ವೈ ದಾಯಿ ಪನೊಂದುಲ್ಲೆರ್ ಕೃಷ್ಣ ಎಸ್ ಆಶಾ ಮಾತಾಜಿ ಅರೇನ ಹರ್ ಟೈಮ್ ನಮ್ಮ ನೆನ್ಪ್ ಮಲ್ಪೊಡು ಪಂಡ ನೀರ್ ಪರ್ನಾಗ ಬೊಕ್ಕ ಅಂಚ ನೆನ್ಪ್ ಮಲ್ಪೊಡು ಬನ್ನಿ. ಓಕೆ ಥ್ಯಾಂಕ್ ಯು ಮಾತಾಜಿ. ವಸಂತಿ ಮಾತಾಜಿ ಐಟ್ ಪೂರ ಏನೇನು ತೂಲಾನ್ ಹಾ ಆಯ್ತು ಮಾತಾಡಿ ತೋಡ್ ದಾಯಿಗಂಚ ಎಸ್ ಸವಿತಾ ಮಾತಾಜಿ ಪೂರೆಟ್ಲ ಶ್ರೇಷ್ಠమైన ಆರೋಗ್ಯ ರಿಸೆಂಬಲ್ ಮನುಷ್ಯರು ಬಿಕಾಸ್ ದೇ ಆರ್ ದೇವೋತ್ತಮ ಪರಮ ಪುರುಷ ಅಂದ್ ಮಾತಾಡಿಂದ ಗೊತ್ತಾಗೋದು. ಓಕೆ ಅಂಚಲ ಒಂಜಿ ಆನ್ಸರ್ ಬೇತೆ ಬೇತೆ ಆನ್ಸರ್ ಉಂಡು ಅಕಲ ವೀವ್ಸ್ ದ ಲೆಕ್ಕ ಒಂಜಿ ಆನ್ಸರ್ ಕೊಡ್ತಾರೆ ಸ್ವಲ್ಪ ಆಕ್ಚುಲಿ ತುಂಡ ಪ್ರಭುಪಾದಂಚ ಪಂಡ ನಮಕ್ ನಿಜವಾದಿತ್ತ ಕೃಷ್ಣ ತೋಜೊಂದಿಜ್ಜೆ ಅತೆ ನಿಜವಾದ ತೋಡಂಡ ನಮಕ್ ಕೃಷ್ಣ ತೋಜೊಂದುಲ್ಲೆರ ಇಜ್ಜಿ ಅಂಡ ಇತ್ತ ಕೃಷ್ಣನ ಅಂಕ ತೋಜೊಂದಿಜ್ಜೆ ದಾಯಿಗ ಆರ್ ಆಧ್ಯಾತ್ಮಿಕ ಯಾನು ಭೌತಿಕ ಎನ್ನ ಕಣ್ಣು ಚರ್ಮ ಚಕ್ಷು ಎನ್ನ ಕಣ್ಣು ಒಂದು ಭೌತಿಕ ಜಗತ್ತಿಗೂ ತೂಪಿನ ಮಾತ ನನ್ನೆಲ್ಲ ಪ್ರೇಮಾಂಜನ ಚುರಿತ ಭಕ್ತಿ ವಿಲೋಚನೆ ನಮ್ ಬತ್ತಿಜಿನಂಕ್ ನಮಕ್ ಪ್ರೇಮದ ಅಂಜನ ಒಂಜಿ ಪ್ರೇಮದ ಕಣ್ಣು ನಮಕ್ ನೆನಲ ಬೈಚ್ ನಮ್ಮ ಇತ್ತೆಲ ಚರ್ಮ ಚಕ್ಷುಡುಲ್ಲ ಒಂದು ಭೌತಿಕ ಜಗತ್ತನ್ನೇ ತೂವೊಂದುಲ್ಲ ಅಂಚಾದ್ ಕೃಷ್ಣ ಪನ್ಪೆರ್
ಆಧ್ಯಾತ್ಮಿಕ ಜಗತ್ತದ ಅವು ಎಂಚಿನ ಕೃಷ್ಣ ಒಂಜಿ ಪಿಕಾಕ್ ಫೆದರ್ ಪಾಡ್ದುಲ್ಲೆರ್ ಅಂಚೆ ಉಲ್ಲೆರ್ ಇಂಚೆ ಉಲ್ಲೆರ್ ಆಧ್ಯಾತ್ಮಿಕ ಶಕ್ತಿ ಅವು ಮಾತ ನಮ್ಕ ನನಲ ತೋಜುಜಿ ಅಂಚೆ ಅದು ನಮ್ಮ ವಿಗ್ರಹ ಮಲ್ಪುವ ಐತ ಬೊಕ್ಕ ಬೇತೆ ಬೇತೆ ಒಂಜಿ ವರ್ಡ್ಸ್. ನೆಕ್ಸ್ಟ್ ಒಂದು ಸ್ಪೆಷಲಿ ದಾಯ ಪನ್ಪೇರ್ ಕೃಷ್ಣ ದಾಯ ಪಂಡ ಇತ್ತ ದೇವೇರ್ ಇಜ್ಜೆರ್ ಪನ್ಪಿನ ಕೆಲವು ಜನ ಕುಲ್ಲೆರತೆ ದೇವೇರ್ ಇಜ್ಜೆ ಸ್ಪೆಷಲಿ ದೇವರೆಗ್ ಆಕರೇಜ್ ನಿರಾಕಾರ ದೇವೇರ್ ಅಂತ ಪನ್ಪಿನ ಕೆಲವರು ಉಲ್ಲೆರ್ ಅಕ್ಕಲೆಗ್ ಒಂದು ದಾದ ಪಂಡ ಕೃಷ್ಣ ಕೊರ್ಪಿನ ಒಂಜಿ ಸೊಲ್ಯೂಷನ್. ಓಕೆ ಯಾ ನಿರಾಕಾರ ಅಂದ್ ಎನ್ನಲೆ ನಿಕ್ಕಲ್ ಆಂಡ ನಿಕ್ಕಲ್ ನೀರ್ ಪರ್ಪುನಾಗ ಅವ್ ನಿರಾಕಾರ ದೇವರ್ನ ನೆನಪ್ ಮಲ್ಪಲೆ ಕೃಷ್ಣ ಅಂದ್ ಪನ್ಲೆ ನೀರ್ ಪನ್ನಾಗ ಸೂರ್ಯ ಬೊಕ್ಕ ಚಂದ್ರನ್ ತೂಲಂಗ ಅಂಡಲೆಯನ್ನ ನೆನಪ್ ಬರೋಲಿ ನಿಕ್ಲೆಗ್ ಅಂಚಾದ್ ಭಗವದ್ಗೀತೆ ಏನ್ ಮಾತ ಓದುವೆರ್ ಅಕ್ಲೆ ಗೊತ್ತಾಪುಂಡು ಓ ಸೂರ್ಯ ಚಂದ್ರ ದೇವೇರ್ಗೆ ಐಟ್ ದೇವೇರ್ ಸೂರ್ಯ ಚಂದ್ರಗ್ ಲೈಟ್ ಕೊರ್ಪುನ ದೇವೇರ್ ಬೊಕ್ಕ ನೀರ್ ಟೇಸ್ಟ್ ದೇವೇರ್ ಅಲ್ಚಾದ್ ಇಂಪರ್ಸನಲಿಸ್ಟ್ ಏರ್ ನಿರಾಕಾರವಾದಿನ ಕುಲುಲ್ಲೆರ್ ಅಕ್ಲೆಗ್ ಒಂದು ಒಂಜಿ ಸೊಲ್ಯೂಷನ್ ಲೆಕ್ಕ ಎಂಕ್ ಆಕಾರ ಇಜ್ಜೆ ಅಂದ್ ಮಲ್ಪರತೆ ಎಂಕ ಆಕಾರ ಉಂಡು ಆಂಡ ನಿಕ್ಲೆಗ್ ತೋಜುಜಿ ಅವ್ ಆಕಾರ ಅಲ್ಚಾದ್ ನಿಖಲ್ ಒಂದು ಭೌತಿಕ ಜಗತ್ತುಡುಲ್ಲಾರ ಅಂಚಾದ್ ಭೌತಿಕ ಜಗತ್ತನ್ನ ರಿಲೇಟ್ ಮಲ್ತ ಎಂಕ್ ತೂಲೆ ಅದು ಕೃಷ್ಣ ಕೊರ್ಪೇರ್ ಮುಲ್ಪ ಸೊಲ್ಯೂಷನ್. ಭೌತಿಕ ಜಗತ್ತನ್ನ ಯೂಸ್ ಮಲ್ತ ಕೃಷ್ಣನ್ ಅರ್ಥ ಮಲ್ಪುಲೆ ಅಂಚಾದ್ ಒಂದು ಮಾತ ಒಂಜಿ ಎಕ್ಸಾಂಪಲ್ ಕೃಷ್ಣ ಕೊರ್ಪೇರ್. ನೆಕ್ಸ್ಟ್ ಕೆಲವು ಮಾತ ಉಂಡು. ನೆಕ್ಸ್ಟ್ ಫ್ರೆಗ್ನೆನ್ಸ್ ನಮ್ಮ ಫಸ್ಟ್ ಬರ್ಸ ಬನ್ನಾಗ ದಾದಾಪುಂಡು ಒಂಜಿ ಭೂಮಿ ಹಿಡ್ದು ಒಂಜಿ ಎಡ್ಡೆ ಒಂಜಿ ಸ್ಮೆಲ್ ಬರ್ಪುಂಡು ಫ್ರೆಗ್ನೆನ್ಸ್ ಬರ್ಪುಂಡು ಅವು ಫ್ರೆಗ್ನೆನ್ಸ್ ದಾದ ಉಂಡು ಅವು ಕೃಷ್ಣಗೆ. ಐತ ಬೊಕ್ಕ ಫೈರ್ ಹೀಟ್ ಒಂಜಿ ಹೀಟ್ ಇಜ್ಜಂದೆ ಒಂಜಿ ತಾಪ ಇಜ್ಜಂದಿನ ಬೆಂಕಿ ಒಂಜಿ ತೂಂಡ ಇಜ್ಜಿ ತೂಪಂಡ ಐಟೊತ್ತಿಗೆ ಬೆಂಕಿಲ ಉಂಡು ಐಟೊತ್ತಿಗೆ ಲೈಟ್ಲ ಉಂಡು ಮತ್ತೆ ರಡ್ಡುಲ ಒಂಜಿ ಒಟ್ಟಿಗೆ ಉಪ್ಪುಂಡು ಅವು ಹೀಟ್ ಫೈರ್ ಹೀಟ್ ದಾದ ಉಂಡು ಅವು ಕೃಷ್ಣ. ಬೊಕ ಮಾತೊಂಜಿ ಜೀವಿಗ್ಲ ಜೀವ ಕೊರ್ಪುನ ಅವು ಕೃಷ್ಣ. ಮಾತೊಂಜಿ ಅಸ್ಥೆಟಿಕ್ಸ್ ಫೈನಾನ್ಸಸ್ ಪಂಡ ಮಾತೊಂಜಿ ತಪ್ಪ ಒಂದು ಮಾತ ಮಲ್ಪುನ ತಪಸ್ಯ ಅವು ಮಾತ ಕೃಷ್ಣ. ಐತ ಬೊಕ್ಕ ಎಕ್ಸಿಸ್ಟೆನ್ಸ್ ಒರಿಜಿನಲ್ ಸ್ಟೇಟ್ ಅಹಂ ಬೀಜ ಪ್ರದಾಪಿತ ಅಂದ್ ಪನ್ಪೇರ್. ಬೊಕ್ಕ ಇಂಟೆಲಿಜೆಂಟ್ ಒಂಜಿ ಬುದ್ಧಿವಂತ ಜನ ಉಂಡು ಐಕ್ ಬುದ್ಧಿ ಕೊರ್ಪುನ ಅವು ಕೃಷ್ಣ. ಒಂಜಿ ಪವರ್ಫುಲ್ ಶಕ್ತಿಶಾಲಿ ಜನ ಉಂಡು ಐಕ್ ಶಕ್ತಿ ಕೊರ್ಪುನ ಕೃಷ್ಣ. ಬೊಕ್ಕ ಸ್ಟ್ರೆಂತ್ ಪಂಡ ಡಿವೈಡ್ ಆಫ್ ಪ್ಯಾಷನ್ ಅಂಡ್ ಡಿಸೈರ್ ಒಂಜಿ ಸ್ಟ್ರಾಂಗ್ ಜನಕ್ ಪಂಡ ಎಂಕ್ ಕೆಲವರ ಎನ್ನುವಾತೆ ಕ್ರಿಕೆಟ್ ಬಣ್ಣಾಗ ಓಹ್ ಎಂಕ್ ಟ್ರಾಫಿ ಬೋರ್ಡ್ ಅವು ಸ್ಟ್ರಾಂಗ್ ಒಂಜಿ ಪ್ಯಾಷನ್ ಒಂಜಿ ಇಚ್ಛೆ ದಾದುಂಡು ಅವು ಇಚ್ಛೆ ಕೊರ್ಪುನಲ ಕೃಷ್ಣಂಗೆ. ಬೊಕ್ಕ ಸೆಕ್ಸ್ ಲೈಫ್ ಪಂಡ ನಾಟ್ ಕಾಂಟ್ರರಿ ಟು ದ ರಿಲಿಜಿಯಸ್ ಪ್ರಿನ್ಸಿಪಲ್ ಪಂಡ ಮದಿಮೆ ಆಯ್ ಬೊಕ್ಕ ಜೋಕ್ಲೆಗ್ ಅಂದೊಂದು ಮಲ್ಪ ಸೆಕ್ಸ್ ಲೈಫ್ ಅವು ಕೃಷ್ಣ. ಬೊಕ್ಕ ವೈ ಸಮ್ ಪೀಪಲ್ ಡು ನಾಟ್ ನೋ ಅಬೌಟ್ ಕೃಷ್ಣ ದಾಯಿಗ್ ತೆರಿಯೊಂದಿಜ್ಜೆರ್ ದಾಯ ಪಂಡ ಮುಲ್ಪ ಕೃಷ್ಣ ಪನ್ಪೇರ್ ಆಲ್ ದ ಸ್ಟೇಟ್ಸ್ ಆಫ್ ಬೀಯಿಂಗ್ ದೇ ಆರ್ ಇನ್ ಗುಡ್ನೆಸ್ ಪ್ಯಾಷನ್ ಅಂಡ್ ಇಗ್ನೋರೆನ್ಸ್. ಮೂಜಿ ಗುಣ ಉಂಡು ಓವಾತ ಸತ್ವ ರಜಸ್ ಅಂಡ್ ತಮಸ್ ಆರ್ ಮ್ಯಾನಿಫೆಸ್ಟೆಡ್ ಬೈ ಮೈ ಎನರ್ಜಿ. ಕೃಷ್ಣ ಪನೊಂದಿಲೆರ್ ಅವು ಎನ್ನ ಶಕ್ತಿ ಅಂಚಾದ್ ನಮ್ಮ ಏಪಲ ಎಲ್ಲೆರೆ ಬಲ್ಲಿ ಕೃಷ್ಣಲ ರಜೋಗುಣ ತಮೋಗುಣ ಬೊಕ ಸತ್ವಗುಣ ಅಂದರ್ ಬರ್ಪೆರದ್ ಇಜ್ಜಿ. ಕೃಷ್ಣ ಇಸ್ ಎಬೌವ್ ಕೃಷ್ಣ ನಮ್ಮ ಲೆಕ್ಕ ಅತ್ ಕೃಷ್ಣ ನಮ್ಮಡ್ಡಿಲ್ಲ ಮಿತ್ತುಲ್ಲೆರ್ ಅಂಚಾದ್ ಕೃಷ್ಣ ಏಪಲ ನಮ್ಮ ಪೊಸಿಷನ್ ನಮ್ಮ ಕಣ್ಣೆರೆ ಬಲ್ಲಿ. ಕೆಲವ್ ಮಾತ ಸೀರಿಯಲ್ ಮಾತ ತೂಪೆರ್ ಅಂಚ ಅಲ್ಪ ಕೃಷ್ಣ ಬುಲ್ತೊಂದುಲ್ಲೆರ್ ಅಂಚೆ ನೋ ಕೃಷ್ಣ ಕಾಂಟ್. ಕೃಷ್ಣ ಇಸ್ ಸುಪ್ರೀಂ ಪರ್ಸನಾಲಿಟಿ ಐಕೋಸ್ಕರ ಆರ್ನ ಪುದರಿಲ್ಚಿನೊಂಡು ಅಚ್ಯುತ ಆರ್ ಏಪಲ ನಮ್ಮ ಒಂಜಿ ಲೆವೆಲ್ಗ್ ಬರ್ಪುಜೇರ್ ನಮ್ಮ ಏತ್ ತಿರ್ತುಲ್ಲ ಕೃಷ್ಣ ನಮ್ಮ ಲೆವೆಲ್ಗ್ ಬರ್ಪುಜೇರ್. ನಮ್ಮ ಲೆಕ್ಕ ಮನುಷ್ಯನ ಶರೀರ ಕೆಲವೇರ್ ಮಲ್ಪೆರ್ ಆರ್ ಮನುಷ್ಯನ ಶರೀರ ಗೆತ್ವೆದ್ ನೋ ಆರ್ನ ಶರೀರ ಆಧ್ಯಾತ್ಮಿಕ ಆರ್ನ ಶರೀರ ಆಧ್ಯಾತ್ಮಿಕ ಶರೀರ ಅಂಚಾದ್ ಆರ್ ನಮ್ಮ ಲೆಕ್ಕ ತೋಜ್ವೇರ್ ಆಂಡ ಆಕ್ಚುಲಿ ಕೃಷ್ಣನ ಒರಿಜಿನಲ್ ಸ್ವರೂಪ ಅವು ನಮ್ಮ ಕೃಷ್ಣಗ್ ಇಮಿಟೇಟ್ ಮಲ್ತೊಂದುಲ್ಲ ಆತೆ. I am the one sense. I am in one sense everything, but I am independent. ಕೃಷ್ಣ ಇಂಡಿಪೆಂಡೆಂಟ್. ಯಾನೊಂದು ಭೌತಿಕ ಜಗತ್ತು ಮಲ್ತೀನಿ ಆಂಡ ಒಂದು ಭೌತಿಕ ಜಗತ್ತು ಯಾನ್ ಇಂಡಿಪೆಂಡೆಂಟ್ ಉಲ್ಲ ಯಾನೊಂದು ಭೌತಿಕ ಜಗತ್ತ ಮಿತ್ ಡಿಪೆಂಡ್ ಅಂದಿಜ್ಜೆ. ಐ ಆಮ್ ನಾಟ್ ಅಂಡರ್ ದ ಮೋಡ್ಸ್ ಆಫ್ ಮೆಟೀರಿಯಲಿಸಮ್. ಕೃಷ್ಣ ಕ್ಲಿಯರ್ ಆತ್ ಪನ್ನೊಂದುಲ್ಲೆರ್ ಯಾನೊಂದು ಸತ್ವ ರಜೋ ತಮೋ ಗುಣಕ್ ಬರ್ಪುಜೆ ಡಿಲ್ಯೂಡೆಡ್ ಬೈ ದ three modes sattva raja tamo gunat the whole world does not know ಅಂಚಾದ್
ನಮ ಒಂದು ಭೌತಿಕ ಜಗತ್ತುಡುಲ್ಲ ನಮಕ್ ಕೃಷ್ಣ ಆರ್ನ ಎನರ್ಜಿ ಇಡ್ದು ಪತೊಂದುಲ್ಲೆರ್ ಅಂಚಾದ್ ನಮಕ್ ತೋಜುಜಿ ಕೃಷ್ಣ ಏರ್ ಅಂದ್ ಕೃಷ್ಣ ದಾಯ ಎಂಚ ಮಲ್ದಿನಿ. Why did Krishna maldini inchadaye maldini? Krishna, the whole world does not know me, who am about the 3 modes and inexhaustible. Incha namak gottavandileka Krishna daye maldini. Krishna dever and namak gottapuji daye. Daye maltu poli. Yes, Vasanti Mataji. ನಮಗ್ ಮಾಯ ಆವರಿಸಿದ್ರು ಯೋಗಮಾಯ. ಅಚ್ಚ ದಾಯಿಗ್ ಮಲ್ದಿನಿ ಕೃಷ್ಣ ಯೋಗಮಾಯ ಅತ್ತು ಯೋಗಮಾಯ ಭಕ್ತನ ಮಹಾಮಾಯ ಅಲ್ಲಿ ದಾಯ ಮಲ್ದಿನಿ ಕೃಷ್ಣ ನಮಕ್ ಮಹಾಮಾಯದ ಅಂಡ ದಾಯ ದೀತೀನಿ. ఒక అగులే నమ్మనే దేవరింది ನಮಗ್ಲ ದೇವರ ದಾಲ ಫರಕ್ ಇತ್ತಿದೆ ಅಂತ ಫರಕ್ ಉಂಡು ಗೊತ್ತಾಂಡವು ನಾವು ಭೌತಿಕ ಜಗತ್ತು ಬೊಕ ಆಧ್ಯಾತ್ಮಿಕದ ಇತ್ತ ಎಸ್ ನಿಖಲ್ ಆನ್ಸರ್ ಯಾನು ಕೊರ್ಪೆ ದಾಯ ಪಂಡ ಮುಲ್ಪ ಅವು ಚೂರು ఇప్పుడు ದಾಯ ಪಂಡ ನಮ್ಮ ಎಂಚ ಪಂಡ ಒಂದು ಭೌತಿಕ ಜಗತ್ತು ಬತ್ತಾಯಿ ಬೊಕ್ಕ ನಮ್ಮ ಒಂಜಿ ರಾಜನ ಲೆಕ್ಕ ನಮ್ಮ ಫೀಲ್ ಮಲ್ಪ ಅದೇ ಓ ಯಾನೆ ಮಲ್ದಿನಿ ಒಂಜಿ ಮಲ್ಲ ಒಂಜಿ ಜನ ಯಾನು ಅದೇನ್ನುವ ನಮ್ಮ ಬಿಕಾಸ್ ಆಫ್ ಅವರ್ ಫುಲಿಶ್ನೆಸ್ ಬಿಕಾಸ್ ಆಫ್ ಅವರ್ ಇಗ್ನೋರೆನ್ಸ್ ನಮಗ್ ಗೊತ್ತುಚಿ ಇದ ದಾಯಿ ಕೃಷ್ಣ ಅಂಚ ಮಲ್ದಿನಿ. ಇತ್ತೆ ಫಾರ್ ಎಕ್ಸಾಂಪಲ್ ಯಾನ್ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆ ಒಂಜಿ ಬಾಲೆ ಮೇ ಬಿ ಒಂಜಿ 5 ವರ್ಷದ ಬಾಲೆ ಐಕ್ ಐನ ಮಮ್ಮಿ ಪಪ್ಪಡ ಆಯ್ತು ಮೋಸ್ಟ್ ಆಫ್ ದ ಟೈಮ್ ಪಪ್ಪಡ ಕೋಪ ಬತ್ತನ್ ಅಮ್ಮೇಡ ಕೋಪ ಬತ್ತನ್ ಆಯ್ ಬಂದ ಯಾನ್ ಇಲ್ಲ ಬಿಡ್ದು ಕೋಪ ಮಾತ ಎಂಗ್ ದಾಲ ಬಡ್ಸಿ ಯಾನ್ ಇಲ್ಲ ಬಿಡ್ದು ಬಾತ ಪೋಪ ಹಿದೈ ಪೋಯೆ ಆಂಡ ಪೊಪ್ಪ ಗೊತ್ತುಂಡು ಒಂದು 5 ವರ್ಷದ ಬಾಲೆ ದಾದ ಮಲ್ಪರೆ ಸಾಧ್ಯ ಉಂಡು ದಾದ ಮಲ್ಪರೆ ಸಾಧ್ಯ ಉಂಡು 5 ವರ್ಷದ ಬಾಲೆ ನಾಲೆಜ್ ಪೊಪ್ಪ ಗೊತ್ತುಂಡು ಒಂದು ವಿಷಯ ಹಿದೈ ಪೋಂಡ ನಾಳೆ ತಿನ್ನರೆಲ್ಲ ಗತಿ ಇಜ್ಜಿ ಅವ್ ಬಾಲೆಗು ಅಂದ್ ಗೊತ್ತುಂಡು ಪೊಪ್ಪ ಅವು ಪೊಪ್ಪ ದಾದ ಮಲ್ಪರೆ ಅಮ್ಮೇರು ಬಾಲೆ ಪೋತುಂಡು ಪಿದೈ ಬಾಲೆದ ಪಿರೌಡ್ ದೆಂಗದ್ ಕೂಪೇರ್ ದಾಯಗ್ ದಾದಾಂಡಲ ಆಂಡ ಅಂದ್ ಎಲ್ಲೆ ದಾದಾಂಡಲ ಏನ ಬಾಲೆ ದೊಟ್ಟಿಗೆ ದಾದಾಂಡಲ ಆಂಡ ಅಂದ್ ಆತ್ ಪ್ರೀತಿ ಉಂಡು ದಾಯ ಪಂಡ ಅವು ಆರ್ನದೇ ಬಾಲೆ ಅಂಚಾದ್ ಪ್ರೀತಿ ಉಂಡು ಅಂಚಾದ್ ದೆಂಗದ್ ಪಿದೈ ಪಿರೌಡ್ ಪೋಪೆರ್ಗೆ ಪೊಪ್ಪ ಬಾಲೆ ಗೊತ್ತುಂಡ ಬಾಲೆ ಗೊತ್ತುಚಿ ಇತ್ತ ಅಲ್ಪ ಒಂಜಿ ಐಕ್ ಫುಡ್ ದಾದೊಂಡು ಜೋರ್ ಬಡ ಒಂದುಂಡು ಪೊಪ್ಪ ಗೊತ್ತುಂಡು ಅಮ್ಮೇರು ಗೊತ್ತುಂಡು ಅವು ಬಡ ಒಂದುಂಡು ಅಮ್ಮೇರು ದಾದ ಮಲ್ಪೇರ್ ಒಂಜಿ ಅಂಗಡಿಗ್ ಪೋಪೇರ್ ಕಾಸ್ ಕೊರ್ಪೇರ್ ಒಂಜಿ ಬ್ರೆಡ್ ದ ಪ್ಯಾಕೆಟ್ ತಿಕ್ಕೊಂಡು ಅವು ಅಂಗಡಿ ದಾಯಕ್ ಹೋದ್ ಮಲ್ಪೇರ್ ಎಲ್ಲ ಪುದಾರ್ದೆ ಪೊಡ್ಚಿ ಹೋದ ಅವ್ ಬಾಲೆಗ್ ಕೊರ್ಲ ಅವು ಜೋರ್ ಬಡ ಒಂದುಂಡುಗೆ ಅವ್ ಬಾಲೆಗ್ ಪೋದ್ ಕೊರ್ಲ ಅಲ್ಲಪ್ಪ ಮಲ್ಪೇರ್ ಎಲ್ಲ ಪುದಾರ್ ಪನ್ వచ్చి ಬಿನಿ ಅಲ್ಪ ಯಾನ್ ಏರ್ ಕೊರಿಯರ್ ಪಂಡ ಗೊತ್ತು ಜನ್ ಪನ್ಲ ಆಟೋಮ್ಯಾಟಿಕ್ ಅದ್ ಬತ್ತೀನಿ ಅಂದ್ ಪನ್ಲ ಅಂದ್ ಮಲ್ಪೇರ್ ಅವು ಅಂಗಡಿ ದಾಯ ಪೋಯೆ ಅವ್ ಬಾಲೆಗ್ ಒಂಜಿ ಬ್ರೆಡ್ ದ ಪ್ಯಾಕೆಟ್ ಕೊರಿಯೆ ಓ ಬ್ರೆಡ್ ದ ಪ್ಯಾಕೆಟ್ ಗೊತ್ತುಂಡು ಅವು ಬಾಲೆ ಪೋದ ಅಂಗಡಿ ದಾಯ ಕೇಟಕ್ಕೆ ಬ್ರೆಡ್ ದ ಪ್ಯಾಕೆಟ್ ಕೊರ್ಲೆ ಅಂದ್ ಬ್ರೆಡ್ ದ ಪ್ಯಾಕೆಟ್ ತಿಕ್ಕಂಡ ಹೆಂಗ್ ಆಯ್ದಾದೇನು ಬಾಲೆ ಓ ಎಂಗೋಸ್ಕರ ಅಂದ್ ಆಟೋಮ್ಯಾಟಿಕ್ ಆದ್ ಬ್ರೆಡ್ ದ ಪ್ಯಾಕೆಟ್ ಬರ್ತುಂಡು ಅಂಚ ಬರ್ರೆ ಸಾಧ್ಯ ಉಂಡ ಡೆಫಿನೆಟ್ಲಿ ಅಲ್ಪ ಏರ ಕೊರ್ತೇರ ಅವೇನ್ ಕಾಸನ್ ಕೊರ್ತೇರ್ ಏರ್ ಕೊರ್ತಿ ಒಪ್ಪ ಕೊರ್ನಿ ಆಂಡ ಬಾಲೆಗ್ ಗೊತ್ತುಚಿ ಇತ್ತ ಬಾಲೆಗ್ ಬಿನಿ ಗೊತ್ತಾಂಡ ದಾದ ಮಲ್ಪುಡು ಪೊಪ್ಪಡ ಆತ್ ಈರ್ಷೆ ಉಂಡು ಪೊಪ್ಪಲ್ ತೂಂಡ ಆಪುಜಿ ಅದಾದ ಮಲ್ಪ ಪೊಪ್ಪಡ್ ದೂರ ಬಲ್ತದು ಪೋಪ ಅಂಚದ್ ಪೊಪ್ಪದಾದ ಮಲ್ಪೇರ್ ದೆಂಗದು ಕುಲ್ದು ಬಾಲೆಗ್ ಪ್ರೊಟೆಕ್ಷನ್ ಕೊರ್ಪೇರ್ ಕೃಷ್ಣ ಅಂಚಲೆಗೆ ನಮ್ಮ ಹಾರ್ಟ್ ದುಲ್ಲೆರ್ ಕೃಷ್ಣ ದೆಂಗದು ಕುಲ್ದೇರ್ ಭಗವದ್ಗೀತೆ ಮುಟ್ಟನದುಂಬ ನಮಗ್ ಗೊತ್ತೇಜ್ಜಿ ಕೃಷ್ಣ ಪರಮಾತ್ಮ ಹಾರ್ಟ್ ದುಲ್ಲೆರ್ ಅಂತ ಗೊತ್ತೇಜ್ ನಮಕ್ ಭಗವದ್ಗೀತೆ ಓದಾಯಿ ಬೊಕ್ಕ ಕೃಷ್ಣನ ಲವ್ ಲೆಟರ್ ಇತ್ತೆ ಅವ್ ಬಾಲೆದಾದಂಡ್ ಕಂಟಿನ್ಯೂ ಮಲ್ಪೊಂದು ಸ್ಟೋರಿನ್ ಅವ್ ಬಾಲೆ ರಸ್ತೆಡ್ ಪೋನ್ಲಿಲ್ಲ ಉಪ್ಪುನಾಗ ಒಲ್ಜಿ ಲೆಟರ್ ತಿರ್ತು ಬೂರ್ದಿತ್ತು ಅವ್ ಲೆಟರ್ ಅವ್ ಬಾಲೆ ಓಪನ್ ಮಲ್ತೊಂಡಿಗೆ ಅಪ್ಪಗ ಅಲ್ಪ ಪೊಪ್ಪನ ಲೆಟರ್ ಅಲ್ಪ ಬರೆದುಂಡು ಬಾಲೆ ಈ ಮಸ್ತ್ ಒಲ್ಜಿ ಸ್ಟ್ರಗಲ್ ಮಲ್ತೊಂದುಲ್ಲ ಒಂದು ಜಗತ್ತಡ್ ದಾಲ ದಿಕ್ಕು ತೋಜೊಂದಿಜ್ಜಿ ನಿಕ್ ಯಾನ್
ನಿಲ್ಲ ಪಿರಾವುಡೆ ದೆಂಗದೆ ಕುಲೊಂದುಲ್ಲ ಈ ಎಲ್ಲೊಂದುಲ್ಲ ಒಂದು ಮಾತಲ್ಲಿ ಇಲ್ಲಡ್ದ ಒಂದು ಬ್ರೆಡ್ ದ ಪ್ಯಾಕೆಟ್ ನಿಕ್ಕು ತೂದು ಏರೋ ಕೊರ್ತೇರಂದ್ ಆಕ್ಚುಲಿ ಅತ್ತು ಲೈಕ್ ಕಾಸ್ ಕೊರ್ತೆ ಎಲ್ಲಡ್ದು ಅವ್ ತಿಕ್ಕದ ಆಂಡ ಈದಾದ ಇಲ್ಲೊಂದುಲ್ಲ ನಿಲ್ಲಡ್ದವ್ ಹತ್ತಿಲಿ ಅಂದ್ ಈ ಎಲ್ಲೊಂದುಲ್ಲ ಆಂಡ ಅಲ್ಚ ಹತ್ತು ಬಾಲೆ ಕೊರ್ಲಿ ಅವು ಅಲ್ಚಾದು ಈ ಎತ್ತೊಂಜಿ ಸ್ಟ್ರಗಲ್ ಅಂತಂದ್ರೆ ಐಟರ್ದು ಎಡ್ಡೆ ಇಲ್ಲಾಗ ವಾಪಸ್ ಬಲ ಲಿಕ್ ಬ್ರೆಡ್ ದ ಪ್ಯಾಕೆಟ್ ಹತ್ತಿ ಇತ್ತಿಲ್ಲ ಮಾತ ಲಿಕ್ಕೆ ಕಣತ್ ಕೊರ್ಪೆ ಇಲ್ಲಾಗ ವಾಪಸ್ ಬಲ ಏತು ಮೋಕೆ ಮಂತೊಂದುಲ್ಲ ನಿನ್ನನ್ನು ಒಂದು ಮೆಟೀರಿಯಲ್ ವರ್ಲ್ಡ್ ದ ಪೊಪ್ಪ ಅಮ್ಮೇರ್ ಇತ್ತೆ ಕೃಷ್ಣ ಎಲ್ಲಲೆ ಅಹಂ ಬೀಜ ಪ್ರದಾಪಿತ ಅಂದ್ರೆ ಕೃಷ್ಣ ಪನಂದುಲೆ ನಮಕ್ ಮಾತೆರೆಗ್ಲ ಕೃಷ್ಣಲೇ ಜನ್ಮ ಕೊರ್ಲಿಗೆ ಕೃಷ್ಣನ ವಲ್ಜಿ ಅಂಶ ನಮ್ಮ ಮಾತ ಅಲ್ಚಾದ್ ನಮಕ್ ಕೃಷ್ಣ ಏತೊಂಜ ಮೂಕೆ ಮಲ್ಪರ ಸಾಧ್ಯ ಉಂಡು ನಮ ಕೇಳಲ್ಲೇ ಕೃಷ್ಣ ನಮಕ್ ಕೆಬಿ ಕೊಡ್ತಾರೆ ನಮ ಕೇಳಲ್ಲೇ ನಮಕ್ ಬಾಯಿ ಕೊಡ್ತಾರೆ ಕೃಷ್ಣ ಎಲ್ಲ ಬಗ್ಗೆ ಕೇಳಲೆ ಎಲ್ಲ ಚಾಂಟಿಂಗ್ ಮಲ್ಪನೆ ಎಂದು ಬಾಯಿ ಕೊಡ್ತೇರಿ ಎಲ್ಲ ಬಗ್ಗೆ ಕೇಳಂದು ಕೆಬಿ ಕೊಡ್ತೇರಿ ಕೃಷ್ಣ ಮನಸ್ಸು ಕೊಡ್ತೇರಿ ಒಂದು ಮನಸ್ಸನ್ನು ಮಲ್ಮಲ ಭವ ಮದ್ಭಕ್ತೋ ಎನ್ನ ಭಕ್ತ ಅಲ್ಲ ಒಂದು ಮನಸ್ಸಲ್ಲಿ ಎನ್ನೊಟ್ಟಿಗೆ ದೀಲ ಅಂದ ಕೃಷ್ಣ ನಮ ಕಾತು ಒಂಜಿ ಫೆಸಿಲಿಟಿ ಕೊಡ್ತೇರಿ ಅಂಡ್ ನಮ ಈರ್ಷೆ ಎಂಕು ಬಡ್ಚಿ ಕೃಷ್ಣ ಉಲ್ದಾದ ಹರೇ ಕೃಷ್ಣ ಹರೇ ರಾಮನಿಕಲ್ ಎಂಕು ಬಡ್ಚಿ ಅಂದ ಪೋಪ ಅಲ್ಸಾದ್ ಅವು ಲವ್ ಲೆಟರ್ ದಾದೊಂಡು ಒಂದು ಭಗವದ್ಗೀತೆ ಕೃಷ್ಣ ನಮಕ್ಕೋಸ್ಕರ ಮಗಕ್ ಅಮ್ಮೇರ್ ಕೊರ್ತಿನ ಲವ್ ಲೆಟರ್ ಕೃಷ್ಣ ನಮಕ್ಕೋಸ್ಕರ ಕೊರ್ತಿನ ಲವ್ ಲೆಟರ್ ಒಂದು ಭಗವದ್ಗೀತೆ ಕರೆಕ್ಟ್ ಅದು ಬರತ್ತೆ ಕೃಷ್ಣ ದಾದ ಮಲ್ಕೊಡು ನಮ ಅಂದ ಅಂಚಾದ್ ಭಗವದ್ಗೀತೆ ತೆರುಪುನದು ನಮಗ್ ಗೊತ್ತೇ ಇಜ್ಜಿ ಕೃಷ್ಣ ದೆಂಗದು ಕುಲ್ದೇರ್ ನಮ್ಮ ಹಾರ್ಟ್ ಅಂತ ನಮ್ಮ ಎಲ್ವ ಮಾತ ಯಾನೆ ಮಲ್ದಿನ್ ಮಾತ ಎಲ್ಲಡ್ದೆ ಒಂದು ಆಟೋಮ್ಯಾಟಿಕ್ ಒಂದು ನೋ ಕೃಷ್ಣ ಮಲ್ತೊಂದುಲ್ಲೇರು ಪಿರಾವ್ಡ್ದು ಅವು ನಮಗ್ ಗೊತ್ತಾಪುಜಿ ಅಲ್ಚಾದ್ ಮಾತೇರಲ್ಲ ಕೃಷ್ಣನ್ ಅರ್ಥ ಮಲ್ಪರ ಆಪುಜಿ ಆರ್ ದೆಂಗದು ಕುಲ್ದೇರ್ ದಟ್ ಈಸ್ ವೈ ಕೃಷ್ಣ ಪನೊಂದುಲ್ಲೇರ್ ಮುಲ್ಪ ದ ಹೋಲ್ ವರ್ಲ್ಡ್ ಒಂದು ಫುಲ್ ವರ್ಲ್ಡ್ ದಾದುಂಡು ಮಕ್ಕಳಿಗೆ ಗೊತ್ತುಜಿಗೆ ಕೃಷ್ಣ ಇನ್ಎಕ್ಸಾಸ್ಟಿಬಲ್ ಒಂದು ಭೌತಿಕ ಜಗತ್ತಿರ್ದಾರ್ ಮಿತ್ತುಲ್ಲೇರ್ ಅಂತ ಅಕ್ಕಳಿಗೆ ಗೊತ್ತುಜಿ ಅಕ್ಕಳೆಲ್ವೇರ್ ಕೃಷ್ಣ ದ್ವಾಪರ ಯುಗಡ್ ಬತ್ತೆ ಇರತ್ತೆ ಏತು ಮಾತ ಜನಕ್ ಗೊತ್ತಾಂಡ್ ಕೃಷ್ಣ ದೇವರಂದು ಜರಸಂದ ಗೊತ್ತಾಯ್ಚಿ ಕಂಸ ಗೊತ್ತಾಯ್ಚಿ ದಾಯಿಗ್ ಅಂಚನೆ ದಾಯಿಗ್ ಬಿಕಾಸ್ ಅಕ್ಕಲೆಗ್ ಕೃಷ್ಣ ಏರಂದ್ ಗೊತ್ತಿಚಿ ಗೊತ್ತಾಂಡ ಜಾಸ್ತಿ ಈರ್ಷೆ ಮಲ್ಪೇರ್ ನಿಜ ಆದ್ ಪಂಡ ಇತ್ತೆ ನಮ್ಮ ದೊಂಬು ಕೃಷ್ಣ ಬತ್ತ ನಮ್ಮ ಕಾತಿ ಈರ್ಷೆ ಉಂಡು ತಡೇರಾವಂದ್ ಕೃಷ್ಣನ್ ತೋದು ದಾಯಿಗ್ ಅವು ಈರ್ಷೆ ಆದ್ ನಮ್ಮ ಮುಲ್ಪ ಬತ್ತೀನಿ ಅಲ್ಚಾದ್ ಭಕ್ತಿ ಸೇವೆ ಮಾಲ್ತ ಸ್ಲೋಲಿ ನಮ್ಮ ದೇವರಡ ಹೋವರ ಸಾಧ್ಯ ಉಂಡು ಅಲ್ಚಾದೊಂದು ಭೌತಿಕ ಜಗತ್ತಿಡ್ದು ಇತ್ತ ನಮಗ್ ಗೊತ್ತಾಂಡು ಮಹಾಮಾಯದಾದುಂಡು ನಮ್ಮನ್ ಬುಡೊಂದಿಚ್ಚೇರು ಮಾಯ ಶಕ್ತಿ ಕೃಷ್ಣ ದೆಂಗದ ಕುಲ್ದೇರ ಅಣ್ಣ ನಮಗ್ ಗೊತ್ತಾವೊಂದಿಚ್ಚಿ ಕೃಷ್ಣ ಉಲ್ಲೇರು ಅಂದ ಅಲ್ಚಾದ ಒಂದು ಮಾಯಶಕ್ತಿ ಪಿದ ಎಂಚ ಬರ್ರೆ ಸಾಧ್ಯ ಉಂಡು ಹೌ ಕ್ಯಾನ್ ಐ ಕಮ್ ಔಟ್ ಆಫ್ ದ ಕ್ಲಚಸ್ ಆಫ್ ಮಾಯಾ ಎಸ್ ಎಂಚ ಬರ್ರೆ ಸಾಧ್ಯ ಉಂಡು ಯಾನ್ ಪಿದಾಯ್ ಮಾಯಶಕ್ತಿ ಇರ್ದು ಪಿದಾಯ್ ಎಂಚ ಬರ್ರೆ ಸಾಧ್ಯ ಉಂಡು ಎಸ್ ವೆರಿ ಗುಡ್ ಭಕ್ತಿ ವಸತಿ ಮಾತಾಜಿ ಅವೇ ಭಕ್ತಿ ಸೇವೆ ಮಾಡ್ತಿದ್ದು ನಮ್ಮ ಕೃಷ್ಣನಂದು ಓಕೆ ಎಸ್ ಥ್ಯಾಂಕ್ ಯು ಮಾತಾಜಿ ಭಕ್ತಿ ಸೇವೆ ಮಾಡ್ತ ಅಂತ ಪನ್ನೊಂದಿಲ್ಲ ಮಾತೆರ್ಲ ಕೃಷ್ಣದಾದ ಪನ್ನೊಂದಿಲ್ಲ ದೈವೀಯೇಷ ಗುಣಮಯಿ ಮಮ ಮಾಯಾ ದುರತ್ಯಯ ಮಾಮೇವೈ ಪ್ರಪದ್ಯಂತೆ ಮಾಯಾಮೇತಾಂ ತರತ್ತಿತೆ ದೈವೀಯೇಷ ಗುಣಮಯಿ ಪಂಡ ಒಂದು ಭೌತಿಕ ಜಗತ್ ಐಟ್ ಗುಣಮಯಿ ಮೂಜಿ ಗುಣ ಉಂಡು ಅವು ಮಸ್ತ್ ದುರತ್ಯಗೆ ಪಂಡ ಮಸ್ತ್ ಡಿಫಿಕಲ್ಟ್ ಮಸ್ತ್ ಕಷ್ಟ ಪಿದಾಯ್ ಬರ್ಪೆ ಅದೇ ಒಂಜಿ ಮಲ್ಲ ಸಮುದ್ರ ನಿಕ್ಕಲೆಗ್ ಪಾಂಡ ಪಿದಾಯ್ ಬರ್ಪುನ ಎಂಚ ಒಂಜಿ ಪೆಸಿಫಿಕ್ ಓಷನ್ ಪೋದು ನಿಕ್ಕಲೆಗ್ ನೂಕಿ ಅಲ್ಪ ಇತ್ತೆ ಪಿದಾಯ್ ಎಂಚ ಬರ್ತಾರ ಈಜರೆಲ್ಲ ಗೊತ್ತುಜಿ ಪಿದಾಯ್ ಬರೆಲ್ಲ ಗೊತ್ತುಜಿ ಈಜರ್ ಎಂಚಂಡೆಲ್ಲ ಗೊತ್ತಾಂಡ್ ಅವೆಂಚ ಮುಕುಲ್ ಧ್ಯಾನ ಯೋಗಿ ಅಷ್ಟಾಂಗ ಯೋಗಿ ಈಜರ ಗೊತ್ತುಂಡಕ್ಲೆಗ್ ಇತ್ತೆ ದಂಡೆ ತೋಜೊಂದಿಜ್ಜಿ ಒಲ್ಪ ಕಾರ್ನರ್ ಒಲ್ಪ ಯಾನ್ ಪಿದಾಯ್ ಎಲ್ಚ ಬರ್ಪುನ ಭೂಮಿಯೇ ತೋಜೊಂದಿಜ್ಜಿ ಅಕ್ಲೆಗ್ ಧ್ಯಾನ ಯೋಗಿ ಬೊಕ್ಕ ಅಷ್ಟಾಂಗ ಯೋಗಿ ಅಕ್ಲೆ ಈಜೋ ಒಂದುಲ್ಲೇರ್ ನಮಕ್ ಈಜರೆಲ್ಲ ಗೊತ್ತುಜಿ ಆಂಡ ನಮಕ್ ದಾದ ಗೊತ್ತುಂಡು ದೇವರನ್ ಲೆಪ್ಪೆರೆ ಗೊತ್ತುಂಡು ಕೃಷ್ಣ ಅಂದ್ ಲೆಪ್ಪ ನಮ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಅವು ಫೋನ್ ನಂಬರ್ಗೆ ಕೃಷ್ಣನ 108
8 times ಅವಂದ ಡಯಲ್ ಮಲ್ತಂಡ ಕೃಷ್ಣಗ್ ತಾಗುಂಡು ದಿನೋಲ ನಾವ 16 hours ಮಲ್ತಂಡ 16 into 108 ಮಲ್ತಂಡ ಕೃಷ್ಣಗ್ ಡೈಲಿ ಕಾಲ್ ಮಲ್ತಿಲೆಕ್ಕ ಕೃಷ್ಣ ಬರ್ಪೇರು ಒಂಜಿ ದಿನ ನಮ್ಮಲ್ಲಿ ಒಯ್ತದು ಎತ್ತೊಂದು ಪೋಪೇರು ಇತ್ತ ಫ್ಲಡ್ ಫ್ಲಡ್ ಬತ್ನಾಗ ದಾದಾಪುಂಡು ಕೇರಳ ಮಾತ ಫ್ಲಡ್ ಬರ್ತಡೆ ಅದು ಮುನ್ನಡಿ ದಾದಂಡು ಫುಲ್ ನೀರ್ ಪಿದಾಯ್ ಬರ್ರೆ ಜಾಗ ಇಜ್ಜಿ ಮಾತ ಟ್ಯಾರಸ್ ಬಿತ್ತು ಪೋದುಲ್ತದೆ ಪಿದಾಯ್ ಬರ್ರೆ ಜಾಗ ಉಂಡ ಇಜ್ಜಿ ಅಪ್ಪಗ ಒಂಜಿ ಹೆಲಿಕಾಪ್ಟರ್ ಬತ್ತೆ ನಿಕ್ಲೆಗ್ ಬಲ್ಲು ಕೊರ್ಪೆರ್ ಬಲ್ಲು ಕೊರ್ದು ಅವ್ ಬಲ್ ಯೂಸ್ ಮಲ್ತ್ ನಮ್ಮ ಮಿತ್ತು ಪೋಪ ಇತ್ತ ಆಧ್ಯಾತ್ಮಿಕ ಜಗತ್ತಡ್ ಅವ್ ಬಲ್ಲದಾದೊಂಡು ವಾಟ್ ಈಸ್ ದ ರೋಪ್ ದಟ್ ವಿ ಆರ್ ಗೆಟ್ಟಿಂಗ್ ನಮಕ್ ಒಂಜಿ ಬಲ್ಲು ತಿಕ್ಕೊಂದುಂಡು ಆಧ್ಯಾತ್ಮಿಕ ಜಗತ್ತಡ್ದು ಭೌತಿಕ ಜಗತ್ತಿಗ್ ಒಂಜಿ ರೋಪ್ ಕನೆಕ್ಟ್ ಆವೊಂದುಂಡು ಓ ಒಂಜಿ ಬಲ್ಲು ಕನೆಕ್ಟ್ ಉಂಡು ಆಧ್ಯಾತ್ಮಿಕ ಬೊಕ ಭೌತಿಕ ಜಗತ್ತಿಗ್ ಅವ್ ಬಲ್ಲನ್ ಯೂಸ್ ಮಲ್ತಂಡ ನಮ್ಮ ಪಿರ ಪೋಲ್ ಕೃಷ್ಣನಲ್ಪ ಅವ್ ಬಲ್ಲು ಬೋವ್ ವಿಚ್ ಇಸ್ ದಟ್ ರೋಪ್ ಎಸ್ ಹರೇ ಕೃಷ್ಣ ಜಪ ಹರೇ ಕೃಷ್ಣ ಮಹಾಮಂತ್ರದ ಜಪ ವೆರಿ ಗುಡ್ ಎಸ್ ಭಕ್ತಿ ಮಾರ್ಗ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಎಸ್ ವೆರಿ ಗುಡ್ ಒಂದು ಬಲ್ಲದಾದ ಉಂಡು ಅವ್ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮತ್ತೆ ನಾವ ಗೋಲೋಕ ಚಾರ್ಟ್ ಹಿಡಿದುಂಡ ಭೌತಿಕ ಜಗತ್ತಡ್ದು ಒಂಜಿ ಎಲ್ಲಿ ಒಂಜಿ ರೋಪ್ ಆಧ್ಯಾತ್ಮಿಕ ಜಗತ್ತಡ್ ಪೋಂದು ಅವು ಬ್ರಹ್ಮನ ಜಗತ್ ಆದ್ ಕೈಲಾಸ ಆದ್ ವೈಕುಂಠ ಆದಾಯ್ ಬೊಕ್ಕ ಗೋಲೋಕ ಪೋಪುಂಡು ಕೃಷ್ಣನ ಚರಣ ಮುಟ್ಟ ಪೋಪುಂಡು ಅವು ಎಲ್ಲಿಯ ಬಲ್ಲದಾದ ಉಂಡು ಅವ್ ಹರೇ ಕೃಷ್ಣ ಮಹಾಮಂತ್ರ ಅಂಚಾದ್ ನಮ್ಮ ಡಯಲ್ ಮಲ್ತನದಾದ ಅಂಚ ಹೆಲಿಕಾಪ್ಟರ್ ಒಂಜಿ ಬಲ್ಲ್ ತಿರ್ತುಗುಂಡು ಅಂಚನೆ ಕೃಷ್ಣ ಸ್ವತಃ ನಮಕ್ ಒಯ್ತೊಂದು ಪೋಪೆರ್ ಅಂಚಾದ್ ಮಾಮೇವಯೇ ಪ್ರಪದ್ಯಂತಿ ಕೃಷ್ಣ ಪದ ಒಂದುಲ್ಲೆರೆ ಮಾಮ್ ಏವಯೇ ಪಂಡ ಖಾಲಿ ಕೃಷ್ಣಗ್ ಮಾತ್ರ ಪ್ರಪದ್ಯಂತಿ ಕೃಷ್ಣಗ್ ಸರೆಂಡರ್ ಆಂಡ ಮಾಯಾ ಮೇತ ತರಂತಿತೆ ನಮ್ಮ ಮಾಯದ್ ಇದ ಪೋಯರ ಸಾಧ್ಯ ಉಂಡು ಅಂಚ ನಮ್ಮ ಪ್ರಸಾದಾಗ ಯಾದಾಗ ಎತ್ತೊನ್ಮ ಕಾಂಡೆ ದೇವರನ ಒಂಜಿ ದರ್ಶನದಾದ ಮಲ್ಪುವ ದೇವರನ ಬಗ್ಗೆ ನಮ್ಮದಾದ ಕೇಳುವ ಅವ್ ಮಾತ ಒಂಜಿ ಮಾಯಡ್ದು ನಮಕ್ ಪಿದಾಯ್ ದೀಪುಂಡು ನೆಕ್ಸ್ಟ್ ಮುಲ್ಪ ನಾಲ್ ಟೈಪ್ ದುಷ್ಕೃತಿನೋ ಉಲ್ಲೆರ್ದು ದುಷ್ಕೃತಿನೋ ಮೂಢ ನಾಮಾಂ ದುಷ್ಕೃತಿನೋ ಮೂಢ ಪ್ರಪದ್ಯಂತೇನ ರಾಧಮ 4 ಜನ ಕೃಷ್ಣಗ್ ಸರೆಂಡರ್ ಆಪುಜಿರ್ಗೆ ಏರ್ ಮಾತಾವ್ ಹೂ ಆರ್ ದೋಸ್ ಪೀಪಲ್ 4 ಜನ ಏರವ್ ದೇವರಿಗೆ ಸರೆಂಡರ್ ಆಪಂದಿನಕಲ್ ಆವಂದಿನಕಲ್ ಎಸ್ ಬೇಗ ದೇವರಿಗೆ ಸರೆಂಡರ್ ಆವಂದಿನ ಅಕ್ಕಲಿ ಏರ್ ಮಾತೊಲ್ಲೆ ಎಸ್ ವೆರಿ ಗುಡ್ ನರಾಧಮ ಬೊಕ್ಕ ಮೂಡೇರು ಮೂಢ ಮೂಢ ಬೇತೆ ಅಸುರಿ ಸ್ವಭಾವ ಮೂಢ ವೆರಿ ಗುಡ್ ನರಾಧಮ ಬೊಕ್ಕ ಅಕಲ ಜ್ಞಾನ ಏನ್ చెప్పుండు ಜ್ಞಾನ ಅಜ್ಞಾನ ಮಾಯಾ ಅಪರತ ಜ್ಞಾನ ಇತ್ತ ಎಕ್ಸಾಂಪಲ್ ಎರೆಗಂಡಲ ಕೊರಲಿಯ ಮೂಢ ಎಕ್ಸಾಂಪಲ್ ಒಂಚಿ ಓವು ಮೂಢಾಗ ಎಕ್ಸಾಂಪಲ್ ವಾಟ್ ಇಸ್ ದ ಎಕ್ಸಾಂಪಲ್ ಫಾರ್ ಮೂಢ ಎಸ್ ಮೂಢ ಎಕ್ಸಾಂಪಲ್ ನರಾಧಮ ಮಾಯಾ ಅಪರತ ಜ್ಞಾನ ಆಸುರಂ ಭಾವಂ ಆಶ್ರಿತ ಮೂಢಾಗ ಎಕ್ಸಾಂಪಲ್ ಕತ್ತೆ ಅದೇ ಎದ ಬೊಕ್ಕ ನರಾಧಮಾಗ ಎಕ್ಸಾಂಪಲ್ ಓವಿತ್ತಂಡು ಎರೆಗಂಡಲ ಗೊತ್ತುನ ಎಕ್ಸಾಂಪಲ್ ನರ ಅಧಮ ಎಕ್ಸಾಂಪಲ್ ದೇವರ ಮಿತ ಅಸೂಯೆ ಎಕ್ಸಾಂಪಲ್ ಎರೆಗಂಡಲ ಗೊತ್ತುಂಡ ಎಕ್ಸಾಂಪಲ್ ಕೊರ್ಲೆ ಏನಿದು ದೇವರ ನಮಿತ ಅಸೂಯೆ ಎತ್ತಂಡ ರಾವಣ ಕುಂಭಕರ್ಣ ಕಂಸ ಅಕ್ಕಲ್ ಮಾತ ಆಸುರಂ ಭಾವಂ ಆಶ್ರಿತ ಅಸುರಿನಕ್ಕಲ್ ಅಸುರ ಗುಣದಕ್ಕಲ್ ನರ ಅಧಮ ನರ ಅಧಮ ಪಂಡ ಇತ್ತಿನ ಜನಕ್ಕಲ್ಡು ಮಸ್ತ್ ತಿರ್ತುಪ್ಪುನಕ್ಕಲ್ ಮಸ್ತ್ ಗಲೀಜ್ ಕಾರ್ಯ ಮಲ್ತಿನಕ್ಕಲ್ ಎಕ್ಸಾಂಪಲ್ ರಡ್ಡ್ ಜನ
ಟ್ವಿನ್ಸ್ ಬರ್ಪರೇರೋ ಜಗ್ಗಾಯಿ ಮದಾಯಿ ರೈಟ್ ಜಗ್ಗಾಯಿ ಮದಾಯಿ ಏರೇ ಮಾತ ಗೊತ್ತು ಜಕ್ಲೆ ಪನ್ಪ ಒಂದು ಜಗ್ಗಾಯಿ ಮದಾಯಿ ನವದ್ವೀಪ ಪಣ್ಣ ಮಾಯಾಪುರ ಐಟ್ ಮುಲ್ಪ ಗುಂಡ ನಕಲು ಗುಂಡ ಪಣ್ಪನಮ ಪಣ್ಣ ಮಸ್ತ್ ಇತ್ತಿನ ಮಾತ ಬೊಡ್ಡಾಂದಿನ ಮಾತ ಒಂದ್ ಕೆಲಸ ಮಾತ ಮಲ್ದೇರ್ ಅಕ್ಲೆ ಗರ್ಲ್ ನಮ ಎಲ್ಚ ಮಿಸ್ಚೀವಿಯಸ್ ಗುಂಡ ಅಂದ್ ಮಾತ ಪನ್ಪ ಡಾಕು ನಕ್ಲನ್ ಎಲ್ಚನೆ ಅಕ್ಕಲ್ ಮಾತ ಬೈತೆ ಅಕ್ಕಲ್ನ ಇಲ್ಲ ತೂಕೊರ್ನ ಬೊಕ್ಕ ಇತ್ತಿನ ಮಾತ ಬೊಡ್ಜಾಂದಿನ ಮಾತ ಕೆಲಸ ಮಲ್ತಾರ ಅಕ್ಕಲ್ ನಿತ್ಯಾನಂದ ಪ್ರಭು ಬೊಕ್ಕ ಹರಿದಾಸ್ ಠಾಕೂರ್ ಅಕ್ಕಲ್ ರಜ್ಜನ ಪೋದು ಮುಕುಲ್ಡವ್ ಪನ್ಪೆರ್ಗೆ ಹಿರಿಕಲ್ ಹರಿನಾಮಗೆ ತೊನ್ನೆ ವರ ಪನ್ನಾಗ ಪೋದು ಅಕ್ಲೇನ್ ಅಲ್ತಿಡ್ದು ಪಣ್ಣ ಅಕ್ಲೆಗ್ ಹಾಕ್ವೆ ನೆಕ್ಸ್ಟ್ ಟೈಮ್ ಅಂದ್ರೆ ಸೆಕೆಂಡ್ ಟೈಮ್ ಲಾಕಲ್ ಪೋಪೆರ್ ಅಪ್ಪಾಗ ಅವು ಶರಾಬ್ ಪರ್ಪನ ಒಂಜಿ ಉಂದು ಪುಣತೆ ಪಾಟ್ ಅವೆನ್ ಕಟ್ ಮಲ್ದು ಐಟ ಒಂಜಿ ಪೀಸ್ ಅನ್ನು ನಿತ್ಯಾನಂದ ಪ್ರಭುಗ್ ತರೆಕ್ ಹಾಕಿರತ್ತೆ ನಿತ್ಯಾನಂದ ಪ್ರಭು ಏರ್ ಬಲರಾಮ್ ಹೊಯ್ಲೋ ನೀತಾಯಿ ಅತ್ತೆ ಬಲರಾಮ್ ಅರೆಗ್ ಆಕ್ಚುಲಿ ಬ್ಲಡ್ ಬರ್ಪುಜಿ ಆಂಡ ಆರ್ದಾದ ಮಲ್ದೇರ್ ಬ್ಲಡ್ ಬರ್ಪಿ ಲೆಕ್ಕ ಮಲ್ದೇರ್ ಇತ್ತೆ ಅವೆಲ್ ಕೇಂದ್ ಚೈತನ್ಯ ಮಹಾಪ್ರಭು ಬಲ್ತದ ಅಲ್ಪ ಬರ್ತೇರ್ ಚೈತನ್ಯ ಮಹಾಪ್ರಭು ಏರ್ ಶ್ರೀ ಕೃಷ್ಣ ಚೈತನ್ಯ ರಾಧಾಕೃಷ್ಣ ನಾಹಿಯನ್ ರಾಧಾಕೃಷ್ಣ ಮತ್ತೆ ಕೃಷ್ಣ ಬಳ್ಳಿ ಬೊಕ್ಕ ನಾರಾಯಣ ಸ್ವರೂಪ ಆರ್ ಕೋಪ ಬರ್ತಿನ ಪೆಟ್ಟಿಗೆ ಸುದರ್ಶನ ಚಕ್ರನ್ಗೆ ತೊನ್ಯರ್ ಎಲ್ಲ ನಿತ್ಯಾನಂದ ಪ್ರಭುಗ್ ಏರ್ ಹಾಕಿನಿ ಅಲ್ದ ಆರ್ ಚಕ್ರದ ತೊನ್ಯರ್ ಎತ್ ಜಗಾಯ್ ಮದಾಯಿಗ್ ಚಕ್ರ ಆಡ್ರಲ್ಲೇ ಇತ್ತೇರ್ ನಾನು ಮಲ್ತೆ ನಿತ್ಯಾನಂದ ಪ್ರಭು ಕಾರಗ್ ಬೋದಕೇನೇರಿ ಒಂದು ಅವತಾರಡಕ್ ಒಂದು ಒಂಜಿ ರೂಪಡ್ ಈರ್ ಚಕ್ರನ್ಗೆ ತೊನೊಡ್ಚಿ ಈರ್ ಚಕ್ರ ದ್ವಾಪರಯುಗಡ್ಗೆ ತೊಂದು ಮಸ್ತ ಸುರನ ಕಲೆಗೆ ಇರ್ಕೇರ್ತಾರ ಆಂಡ ಕಲಿಯುಗಟ್ ಚಕ್ರ ಮಾತ ಯೂಸ್ ಮಲ್ಪೊಡ್ಚಿ ಈರ ಒಂಜಿ ಕೃಷ್ಣ ಪ್ರೇಮ ಕೊರ್ದು ಅಕ್ಲೆಗ್ ಪ್ಯೂರಿಫೈ ಮಲ್ಪಲೆ ಅಂಚಾದ್ ಚೈತನ್ಯ ಮಹಾಪ್ರಭು ಫಸ್ಟ್ ಗ್ ಜಗಾಯಿಗ್ ಆರ್ ಕೃಷ್ಣ ಪ್ರೇಮ ಕೊರ್ಪೆರ್ ಆರ್ನ ಕಾರನ್ ಆಯ್ನ ಒಂಜಿ ಚೆಸ್ಟ್ ದ ಮಿತ್ ದೀಪು ನಾವು ಟೈಮ್ಗ್ ಆರ್ನ ಫುಲ್ ಬಾಡಿ ಎಂಚಾಪುಂಡ್ ಗೋಲ್ಡನ್ ಹಾಪುಂಡ್ ಏರ್ನ ಜಗಾಯ್ನ ಅವೇನ್ ತೂದು ಮದಾಯ್ ದಾದ ಮಲ್ಪ ಅಯೇಗ್ಲ ದಾಯ್ಪಂಡ ಮದಾಯ್ ದಾದೊಲ್ಲೆ ಮುಲ್ಪ ಆಯೆ ಆಕಿನ ನಿತ್ಯಾನಂದ ಪ್ರಭು ಅದಕ್ಕೋಸ್ಕರ ನಿತ್ಯಾನಂದ ಪ್ರಭುನ ಕಾರಗ್ ಬೋದು ಶ್ರಮಕ್ಕೆ ಅಪಾಗ ಚೈತನ್ಯ ಮಹಾಪ್ರಭು ಹಾಗ ಅಪ್ಪುಗೆ ಅಯನಲ ಕಲರ್ ಗೋಲ್ಡನ್ ಹಾಕೋಣ ಆಯ್ತಾ ಬೊಕ್ಕ ಪಶ್ಚಾತ್ತಾಪ ತೊಂದ್ರೆ ಅಕ್ಲೆಗ್ ಗಂಗಾ ಘಾಟದಾಯದುಂಡು ಅವೆನ್ ಕ್ಲೀನ್ ಮಲ್ಪರ ಪನ್ಪೇರ್ ಇತ್ತೆ ಮುಲ್ಪ ಅರ್ಥದಾದ ನರ ಅಧಾಮ ಪಂಡ ನರ ಮನುಷ್ಯರ್ದು ಅಧಾಮ ಕಾರ್ಯ ಮಲ್ಪ ಲೋವೆಸ್ಟ್ ಆಫ್ ಮ್ಯಾನ್ ಕೈಂಡ್ ಇರುಲ್ಲೆರು ಅಂಚಿನ ಜನಕ್ಕಲೆಗ್ಲ ಕೃಷ್ಣ ಒಂಜಿ ಡೆಲಿವರ್ ಮಲ್ಪೊಲಿ ಕಲಿಯುಗಟ್ ನಮ್ಮ ಮಾತ ಒಂಜಿ ಜಗಾಯ್ ಮದಾಯ್ ನಕ್ಕಲೆ ಮುಕುಲ್ ಆಕ್ಚುಲಿ ಬ್ರಾಹ್ಮಣ ಕುಲಟ್ ಜನ್ಮದ ಎತ್ತೋದಿ ನಕ್ಕಲೆ ಅಂಡಕ್ಲ ಕರ್ಮ ಆತೊಂಜಿ ಗಲೀಜಿತ್ತಂಡು ಪಂಡ ಅಕ್ಕಲೆಗೆ ಏರ್ಲ ಬ್ರಾಹ್ಮಣ ಅಂದ್ರೆ ಎನ್ನೊಂದಿತ್ತು ಚೇರಲ್ಪ ಅಲ್ಚಾದ್ ನಮ್ಮ ಮಾತ ಒಂಜಿ ಜಗಾಯ್ ಮದಾಯ್ ನಕ್ಕಲೆ ಮುಲ್ಪ ಅತ್ತೆ ಎತ್ತೊಂಜಿ ಗಲೀಜ್ ಕಾರ್ಯ ನಮ್ಮ ಮಲ್ದ ಇತ್ತೆ ಹರೇ ಕೃಷ್ಣ ಮಹಾಮಂತ್ರ ನಮಕ್ ಒಂಜಿ ದಾರಿ ತೊಚ್ಪಾಂದು ಕೊರೊಂದುಂಡು ಕೃಷ್ಣನಲ್ಪ ಪಿರಪೋರ್ ಅಂಚಾದ್ ನರಾಧಾಮ ಅಕ್ಕಲ್ ದೇವರಿಗೆ ಸರೆಂಡರ್ ಆತಿಚೆ ಅದೇ ಅಕ್ಕಲಾದ ಚೈತನ್ಯ ಮಹಾಪ್ರಭು ಪೋತಿನ ಸರೆಂಡರ್ ಆಯ್ರೆ ಇಜ್ಜಿ ಅದೇ ದಟ್ ವಾಸ್ ದ ಮರ್ಸಿ ಆಫ್ ನಿತ್ಯಾನಂದ ಪ್ರಭುಲ ಮರ್ಸಿ ಇತ್ತು ನಾವು ಅಂಡ ಆಕ್ಚುಯಲ್ ಆದ ಅಕ್ಕಲ್ ಪೋತಿಚೆ ಐತ ಬೊಕ್ಕ ಮಾಯಾ ಅಪಹೃತ ಜ್ಞಾನ ಯಾನ್ ಅಲ್ಪ ಅವು PhD ದೆತ್ತೊಂದೆ ಮುಲ್ಪ ಒಂದು ಫಿಲಾಸಫಿ ಗೊತ್ತುಳ್ಳು ಅವು ಶಾಸ್ತ್ರ ಗೊತ್ತುಂಡು ಒಂದು ಶಾಸ್ತ್ರ ಗೊತ್ತುಂಡು ಅಲ್ಲ ಭಕ್ತಿ ಸೇವೆ ಮಲ್ಪುಜೇರ್ ಅಕ್ಕಲ ಮಾಯಾ ಅಪಹೃತ ಜ್ಞಾನ ಪಂಡ ಮಾಯಾ ಅಕಲ ಜ್ಞಾನ ಪತ್ತೊಂದು ಐತ ಬೊಕ್ಕ ಆಸುರ ಭಾವಮಾಶ್ರಿತ ಅಸುರನ ಅಕ್ಕಲಿತೆ ನಿಕ್ಕಲೆ ಪಂಡ ರಾವಣ ಕಂಸ ಜರಾಸಂಧ ಅಕಲ್ ಮಾತ ಆಸುರ ಭಾವಮಾಶ್ರಿತ ಬೊಕ್ಕ ಕತ್ತೆ ಇಡೀ ದಿನ ಕೆಲಸ ಮಲ್ತೊಂದು ಪುಂಡು ಮೂಢ ರಡ್ ಪೊರ್ತುದ ವಳಸ್ಗೋಸ್ಕರ ಇಡೀ ದಿನ ಕೆಲ್ಸ ಮಲ್ತೊಂದುಲ್ಲೆರ್ ಇತ್ತೆ ಆ ಕತ್ತೆಗ್ ಇದಾಯ್ ಪೋದಿಲ್ಲ ಕಾಡಿಗ್ ಪೋದಿಲ್ಲ ತಿನ್ನಲಿ ಹೋದ್ ಅವ್ ಮಲ್ಪುಜಿ ಇಡೀ ದಿನ ಕೆಲಸ ಮಲ್ತು ರೆಡ್ ಕ್ಯಾರೆಟ್ಗೋಸ್ಕರ ಕೆಲಸ ಮಲ್ತೊಂದು ನಮ್ಮ ಅಲ್ಚಲ್ ಒಂದು ಭೌತಿಕ ಜಗತ್ತಲ್ಲಿ ಇಡೀ ದಿನ ಕೆಲಸ ಎಸ್ ಮೇಂಟೈನ್ ಅವರ್ ಬಾಡಿ ನಮಕ್ ಚೂರು ಬಳಸ್ಬೋದು ಅಲ್ಡ ಅವೇ ಜೀವನ ಅಲ್ಡ ಅವತ್ ನಮ್ಮ ಜೀವನ ಅಲ್ಚಾದ್ ಚತುರ್ವಿಧ ಭಜನೆ ಅವು ಲಾಲ್ ಜಲ ಮೂಢ ಮಾಯಾ ಅಪರತ ಜ್ಞಾನ ನರಾಧಮ ಬೊಕ್ಕ ಆಸುರಂ ಭಾವಮಾಶ್ರಿತ ಅಕ್ಕಲ್ ದೇವರಿಗೆ ಸರೆಂಡರ್ ಆಪುಜೆ 4 ಜನ ಸರೆಂಡರ್ ಆಪೆರ್
ಆರ್ತೋ ಅರ್ಥಾರ್ಥಿ ಜಿಜ್ಞಾಸು ಆರ್ಥೋ ಜಿಜ್ಞಾಸುರ ಅರ್ಥಾರ್ಥಿ ಜ್ಞಾನಿ ಇಚ್ಛಾ ಭರತಾಶ್ರಮ ಪಂಡ ಆರ್ಥೋ ಪಳೇಚಿನೆ ಡಿಸ್ಟ್ರೆಸ್ಡ್ ಪುನಕ್ಕಲ್ ಎಕ್ಸಾಂಪಲ್ ಸುಕೃತಿ ನಕಲೆಗೆ ಎಕ್ಸಾಂಪಲ್ ಕೊರ್ಲೆ ತುಕ ದುಃಖಡಿತು ದೇವರೆಗ್ ನೆನಪ್ ಮಲ್ತಿನ ಕ್ಲಿಯರ್ ಮಾತೋದ್ಲೇರ್ ಎಸ್ ಸವಿತಾ ಮಾತಾಜಿ ಚಾಟ್ ಬಾಕ್ಸ್ ಇರ್ಪಾಡ್ಲೆ ಎಸ್ ಮಾತಾಜಿ ಬನ್ಲೆ ದ್ರೌಪದಿ ಕೃಷ್ಣ ವೆರಿ ಗುಡ್ ದ್ರೌಪದಿ ಮೊಕ ಬೇತೆ ಗಜೇಂದ್ರ ಗಜೇಂದ್ರ ಓಕೆ ಎಸ್ ತೂಲೆ ಮುಲ್ಪ ನನ್ ಮಾತನಕ್ಲೆಗೆ ಅನ್ಮ್ಯೂಟ್ ಮಲ್ಪು ಇತ್ತೆ ಅಂಡ ಏನ ಡಿಸ್ಟರ್ಬೆನ್ಸ್ ಉಂಡು ಅಕ್ಲ ಅನ್ಮ್ಯೂಟ್ ಮಲ್ಪೊಡ್ಚಿ ಎಸ್ ಫಸ್ಟ್ ಪಿಕ್ಚರ್ ಅಡಿಯರುಂದು ಗಜೇಂದ್ರ ಸೆಕೆಂಡ್ ದ್ರೌಪದಿ ಇತ ಮುಕ್ಕುಲ್ ಮುಲ್ಪ ಬರ್ಪೇರೆ ಆರ್ಥೋ ಪಂಡ ಡಿಸ್ಟ್ರೆಸ್ಡ್ ಉಪ್ಪುನ ಅಕಲ್ ಉಂದೇರು ಉತ್ತರ ಉತ್ತರ ಐತೆ ವ್ಯಾಸ ಏರಿಲ್ಲೇರು ಬಂಜಿಲ್ಲ ಐತೆ ಸ್ವಲ್ಪ ಶುಕಮುನಿ ವೆರಿ ಗುಡ್ ಶುಕ ಅದೇ ವ್ಯಾಸದೇವರು ಕೃಷ್ಣಾಗ್ಲೆ ಶುಕಮುನಿ ಪಿದಾಯ್ ಕಣ್ಣಾರ ಓಕೆ ಅಂಚ ವಾಟಿಕಾ ದೇವಿ ಆಯ್ತಾ ಬೋಕೊಂದು ಪರೀಕ್ಷಿತ್ ಮಹಾರಾಜ್ ಆಯ್ತಾ ಬೋಕ ನೆಕ್ಸ್ಟ್ ಒನ್ ಧ್ರುವ ಮಹಾರಾಜ್ ಒಂದು ಹನುಮಂತ ಹನುಮಂತ ಸುಗ್ರೀವ ಒಕ್ಕೊಲ್ದು ನೈಮಿಷಾರಣ್ಯ ಅತೆ ಭಾಗವತಂ ಒಂದುಂಡು ಸೂತಮುನಿ ಎಸ್ ವೆರಿ ಗುಡ್ ನೆಟ್ ಆರ್ಥೋ ಓಲ್ ಏರು ಡಿಸ್ಟ್ರೆಸ್ಡ್ ಇತ್ತು ಕಷ್ಟಡಿತ್ತು ದೇವರ ಲೆತ್ತ ನಕಲ್ ಏರುಲ್ಲೇರ್ ಮುಲ್ಪ ಮೂಜಿ ಜನ ಅತೆ ಗಜೇಂದ್ರ ದ್ರೌಪದಿ ಬೊಕ್ಕ ವ್ಯಾಸ ವಾಟಿಕಾ ದೇವಿ ಮಸ್ತ್ ಬಂಗೋಡಿತ್ತು ಅಕಲ್ ದೇವರನ್ನ ಲೆತ್ತೇರ್ ಅಪಗ ದೇವರ್ ಬತ್ತ ಸರೆಂಡರ್ ಮತ್ತೆ ನಮಕ್ ಮಸ್ತ್ ಬಂಗ ಪುನಾಗ ನಮ್ಮ ದೇವರಿಗೆ ಸರೆಂಡರ್ ಅಪ್ಪ ಇಜಿನ ಹಾಪುಜಿ ಆಯ್ತಾ ಬೊಕ್ಕ ಅರ್ಥಾರ್ಥಿ ಒಂಜಿ ಪ್ಯಾಲೇಸ್ ಬೋಡು ಒಂಜಿ ಜಾಗ ಬೋಡು ಧ್ರುವ ಮಹಾರಾಜ್ ಪೋತಿನೇ ಕಾಡುಗು ಬಂಡಾರೆಗೊಂಜಿ ರಾಜ್ಯ ಬೋಡಿತ್ತು ಇವನ್ ಸೇಮ್ ವಿತ್ ಸುಗ್ರೀವ ಮತ್ತೆ ಸುಗ್ರೀವಲ ಅಂಚನೆ ಅರ್ಥಾರ್ಥಿ ಜಿಜ್ಞಾಸು ಪಣಮುಕುಲ್ ನೈಮಿಷಾರಣ್ಯದಕ್ಕಲ್ ನೈಮಿಷಾರಣ್ಯ ಅಕ್ಲೆಗ್ ಜಾಸ್ತಿ ದೇವರನ ಬಗ್ಗೆ ಕೆನ್ನರ ಇತ್ತನ ಒಕ್ಕ ಜ್ಞಾನಿ ಪರೀಕ್ಷಿತ್ ಮಹಾರಾಜಗ್ ಆಲ್ರೆಡಿ ದೇವರನ ಬಗ್ಗೆ ಜ್ಞಾನ ಇತ್ತು ಅರೆ ಗೊತ್ತಿತ್ತಂಡ್ ಪರೀಕ್ಷಿತ್ ಮಹಾರಾಜ್ಗೆ ದೇವರ ಹೆಚ್ಚೊಲ್ಲೆ ಪಂಡ ಗರ್ಭಡ್ ಉಪ್ಪುನಾಗಲೇ ಅರ್ಥ ಹೋಗ್ತಾರ ದೇವರ ಆಂಡ ಜ್ಞಾನಿ ಇತ್ತ ಮುಲ್ಪ ಕೃಷ್ಣ ಪಲ್ಪೇರ್ ಮುಲ್ಪ 4 ಜನ ಸರೆಂಡರ್ ಏರ್ ಆಪೇರ್ ಐಟ್ ಬೆಸ್ಟ್ ಏರ್ ಪಂಡ ಜ್ಞಾನಿ ನಕಲ್ಗೆ ಜ್ಞಾನಿ ಪಂಡ ದೇವರ ಬಗ್ಗೆ ಅಕ್ಲೆ ಗೊತ್ತುಂಡು ಇತ್ತ ಅಕ್ಕಲ ಭಕ್ತಿ ಸೇವೆ ಮಾಡ್ತಂದುಲ್ಲೇರ್ ಅಲ್ಚಾದ್ ಆಫ್ ದೀಸ್ ದ ವೈಸ್ ಹೂ ಇಸ್ ಇನ್ ಫುಲ್ ನಾಲೆಜ್ ಇಸ್ ಯೂನಿಯನ್ ವಿತ್ ಮೀ ಥ್ರೂ ಪ್ಯೂರ್ ಡಿವೋಷನಲ್ ಸರ್ವಿಸ್ ಏರ್ ಭಕ್ತಿ ಉಳ್ಳೇರ ಅಕ್ಕಲ ಏಕ ಭಕ್ತಿ ವಿಶೇಷ್ಯತೆ ಪಂಡ ಭಕ್ತಿ ಮಲ್ಪುನಕ್ಕಲೆ ವಿಶೇಷ ಅಂದು ಮಲ್ಪೇರ್ ಕೃಷ್ಣ ಅಲ್ಚಾದ ಒಂದು ಭಕ್ತಿ ಬಾರ್ದ ಏತ್ ಟೈಮ್ ಬೋರ್ಡ್ಗೆ ಕೆಲವರೆಗೂ 1 ಸೆಕೆಂಡ್ ಕೃಷ್ಣಕ್ ಸರೆಂಡರ್ ಮಲ್ಪೇರ್ ಅಂಡ್ ಕೆಲವರೆಗೆ ಥೌಸಂಡ್ಸ್ ಆಫ್ ಜನ್ಮ ಮಸ್ತ್ ಒಂದು ಜನ್ಮಗೆ ತೊಂದಲ ಕೃಷ್ಣ ಏರಂದು ಗೊತ್ತಾಪುಚ್ ಮತ್ತೆ ನಮ್ಮ ಲೆಕ್ಕ ಜನ ಬಹುಲಾಂ ಜನ್ಮಲಾಮಲ್ತೆ ಜ್ಞಾನವಾನ್ ಮಾಂ ಪ್ರಪದ್ಯತೆ ವಾಸುದೇವಂ ಸರ್ವಂತಿ ಸ ಮಹಾತ್ಮ ಸುದುರ್ಲಭ ಆಫ್ಟರ್ ಮೆನಿ ಬರ್ತ್ಸ್ ಅಂಡ್ ಡೆತ್ಸ್ he who actually knows the knowledge surrenders unto me ಏರೆ ಕೃಷ್ಣ ಏರಂದು ಗೊತ್ತಾಪೆರ ಒಂದು ಮಾತ ನಾಲೆಜ್ ಏರೆ ಗೊತ್ತಾಕೊಂಡು ಅಕ್ಕಲ ಸರೆಂಡರ್ ಮಾಡ್ಬೇರು knowing me the cause of all the causes ಸರ್ವ ಕಾರಣಂ ಕೃಷ್ಣ such a great soul is very rare ಅಂಚಿನ ಒಂಜಿ ಮಹಾತ್ಮ
ನಮ್ಮ ಮುಲ್ಪ ಬೇತೆ ಬೇತೆ ಜನಕ್ಕೆ ಮಹಾತ್ಮ ಅಂತ ಟೈಟಲ್ ಕೊರ್ಪ ಅಂಡ್ ರಿಯಲ್ ಮಹಾತ್ಮ ಪಂಡ ಏರ್ ದೇವೇರ್ನ ಬಗ್ಗೆ ಸರಿಯಾದ ತೆರಿಯೊಂದೇರ ಅಕಲ್ ಮಹಾತ್ಮ ಅಂಚಿನ ಮಹಾತ್ಮ ಸುದುರ್ಲಭ ಇದ ಬೊಕ್ಕ ಮುಲ್ಪ ಮಲ್ಪೆರೆ ಅವ್ಯಕ್ತ ಇಂಪರ್ಸನಲ್ ಇಸ್ಟೆನ್ಸ್ ಉಪ್ಪೆರ್ಗೆ ಅವ್ಯಕ್ತಂ ವ್ಯಕ್ತಿ ಮಾಪಲ್ನು ಮಲ್ಯತೆ ಮಾ ಅಬುದ್ಧಯ ಪರಂ ಭಾವಂ ಅಜಾನಂತೋ ಮಮ ಮರ್ಮವ್ಯಯಂ ಅನುತ್ತಮಂ ದೇವೇರ ಅನುತ್ತಮ ಬೊಕ್ಕ ಅಜಾನಂತೋ ಜನ್ಮ ಮೃತ್ಯು ಇಜ್ಜಂದಿನಾರ ಚೇಂಜ್ಲೆಸ್ ಸುಪ್ರೀಂ ಅಲ್ಲಿ ಏರೇ ಗೊತ್ತಾಪುಜಿ ಏರ್ ಪಂಡ ಅವ್ಯಕ್ತ ವ್ಯಕ್ತಿ ಮಾಪನ್ನು ಎಂಕ್ ವ್ಯಕ್ತ ಸ್ವರೂಪ ಇಜ್ಜಿ ದೇವೇರೆಗ್ ವ್ಯಕ್ತ ಸ್ವರೂಪ ಇಜ್ಜಿ ಅಂತ ಪಲ್ಪಿನಕ್ಲೆಗ್ ದೇವೇರೇರಂದ ಅತ್ ಈಸಿಲಿ ಅರ್ಥ ಆಪುಜಿ ಐ ಆಮ್ ನೆವರ್ ಮ್ಯಾನಿಫೆಸ್ಟ್ ಸಚ್ ಫೂಲಿಶ್ ಅಂಡ್ ಅನ್ಇಂಟೆಲಿಜೆಂಟ್ ಅಂಚಿನ ಒಂಜಿ ಮೂಡ ಜನಕ್ಲೆಗ್ ಕೃಷ್ಣ ಅಕಲ್ ಎದುರು ಬರ್ಪುಜೇರ್. For them, I am covered by the external creative potency. Yoga Maya Shakti Erdiyana Dengadu Kullade. Alchad Denk Krishna Ilchapalpere Yaniji and Yal Iji and the Ennuver Yal Kali Vanji light and the Ennuverakala because Yan Yoga Maya Shakti the Ella Swarupalan Muchidu Kullade. The Hiranmayela Patrena Ilchapanda. ಭಕ್ತನಕ್ಕಲ್ ದೇವರಿಗೆ ರಿಕ್ವೆಸ್ಟ್ ಮಲ್ಪರ್ಗೆ ದೇವೇರೆ ಇರ್ನೋಜಿ ಸ್ವರೂಪ ತೂವರೆ ತಿಕ್ಕೊಂದಿಜ್ಜಿ ಅಲ್ಚಾದ ಅವು ದಾದೋಜಿ ಎಫಲ್ಜೆನ್ಸ್ ಬರೋದು ಹಿರಣ್ಮಯನ ಪಾತ್ರ ಒಂಜಿ ಎಫಲ್ಜೆನ್ಸ್ ದಾದನೆ ಈರ್ನವಲ್ಜಿ ಬಾಡಿ ಇರ್ದು ದಾದೋಜಿ ಲೈಟ್ ಬರೋದು ಆಮೇಲೆ ಪ್ಲೀಸ್ ದೆಪ್ಪುಲೆ ಎಂಕ್ ಇರ್ನ ಸ್ವರೂಪ ಅಂತೂ ಬರೋದು ಅವು ಡಿವೋಟೀಸ್ ಅಲ್ಡ ಅವ್ಯಕ್ತ ಸ್ವರೂಪದ ಅಕಲೆಲ್ವರೆಗೆ ದೇವರಿಗೆ ಸ್ವರೂಪನೇ ಇಜ್ಜಿ ದೇವೇರ್ನ ಒಂಜಿ ಲೈಟ್ ಅವು ದೇವೇರ್ನ ಒಂಜಿ ಅಂಗಿಡ್ದು ಬರ್ಪುಣ ಜಸ್ಟ್ ದಟ್ ಅಕಲ್ ಅವೆಲ್ಲ ದೇವರದ್ದೇನು ದಟ್ ಈಸ್ ಅಬುದ್ಧಯ ಅಂದ್ರೆ ನಾನ್ ಇಂಟೆಲಿಜೆಂಟ್ ಅನ್ಬೋರ್ನ್ ಅಂಡ್ ಇನ್ಫಾಲಿಬಲ್. ಓ ಅರ್ಜುನ, ದ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಐ ನೋ ಎವ್ರಿಥಿಂಗ್ ದಟ್ ಹ್ಯಾಸ್ ಹ್ಯಾಪನ್ ಇನ್ ದ ಪಾಸ್ಟ್. ಕೃಷ್ಣಗ ಪಾಸ್ಟ್ ಲ ಭೂತಕಾಲದಲ್ಲ ಗೊತ್ತುಂಡು, ಭವಿಷ್ಯಲ ಗೊತ್ತುಂಡು, ಬೊಕ್ಕ ಇತ್ತೆ ಆಪುನಲ್ಲ ಗೊತ್ತುಂಡು. ಅರೆಗ್ ಅಲ್ಸಾದ್ I know all the living entities. Alcha daik pannondellere daipalna arek swarupa undu. Alcha dareg onji ittila mata onji vishaya atilala vishaya itte apunala vishaya bokka apunu next future apunala vishaya areg gottundu. Alcha how should we one free from dualities or delusion? Eshvam antagatam papam janalam punya karmana te dvandam ಮೋಹ ನಿರ್ಮುಕ್ತ ಭಜತೆ ಮಾಂ ದೃಢಾವೃತ ಇತ್ತೆ ದೃಢಾವೃತ ನಮ್ಮ ಹೆಚ್ಚಿನ ಮಲ್ಪಡು ಅಲ್ತಗತಂ ಪಾಪಂ acted piously in the previous life and this life and ಏರ್ ಮಾತ ಉಜ್ಜಿ ಪುಣ್ಯ ಮಲ್ದೇರು whose sinful actions are completely eradicated and who are free from the dualities of delusion, engaging themselves in the service with determination. ಇತ್ತೆ ಏರ್ ಮಾತ ಪಾಯಸ ಆಕ್ಟಿವಿಟಿ ಮಲ್ದೇರ ಪಂಡ ಏರ್ ಮಾತ ಪುಣ್ಯ ಮಲ್ದೇರ ಏರ್ನ ಮಾತ ಪಾಪ ಮಾತ ಪೋತಂಡ ಅಕ್ಕಲ ಒಂದು ಡುವಾಲಿಟೀಸ್ ಅದೊಂದು ಸುಖ ದುಃಖ ಖುಷಿ ಒಕ್ಕ ಸ್ಯಾಡ್ನೆಸ್ ಒಂದೆತ್ತು ಮಾತ ಪಾಸಿಟಿವ್ ನೆಗೆಟಿವ್ ಒಂದೆತ್ತು ಮಾತ ಪಿದಾಯ್ ಬರ್ಪೇರು ಅಲ್ಚಾದ ಎಂಗೇಜ್ themselves in my service with determination. 18th chapter ಕೃಷ್ಣ ಬರ್ಪೇರು ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ವಚ ಅಹಂ ತ್ವಂ ಸರ್ವ ಪಾಪೇಭ್ಯೋ ಮೋಕ್ಷಯಿಷ್ಯಾಮಿ ಮಾ ಶುಚ. ಅಣ್ಣ ಲಿಕ್ಕಲ್ ಎಂಕ್ ಸರೆಂಡರ್ ಅಣ್ಣ ಯಾನ್ ಲಿಕ್ಕಲ ಮಾತ ಒಂಜಿ ಪಾಪ ಕರ್ಮನ್ ತೆಪ್ಪ ಅಣ್ಣ ಮುಲ್ಪ ಬಲೊಂದುಲ್ಲೆ ಮಾತ ಪಾಪ ಕರ್ಮ ಪೋತಿ ಬೊಕ್ಕ ಎಂಕ್ ಸರೆಂಡರ್ ಆಪೇರ್ ಲಿಕ್ಕಲ್ ಮಾತ ಇತ್ತೆ ಕನ್ಫ್ಯೂಸ್ ಆವ್ ಮಾತ ಪಾಪ ಕರ್ಮ ಮುಗಿದಾಯಿ ಬೊಕ್ಕ ಏನ್ ಸರೆಂಡರ್ ಮಲ್ಪೊಡು ಅಂಡ ಏನ್ ಸರೆಂಡರ್ ಮಲ್ತಿ ಬೊಕ್ಕ ಮಾತ ಪಾಪ ಕರ್ಮ ಪೋಪುಂಡೆಲ್ ಇತ್ತೆ ಎಲ್ಲ ಇಲ್ಚ ಮಲ್ಪೊಲಿ ಒಂದೇನು. ದ ಓನ್ಲಿ ವೇ ಟು ಕನೆಕ್ಟ್ ದಿಸ್ ಟೂ ಥಿಂಗ್ಸ್ ಇಲ್ಚ ಪಂಡ ಒಂದು ರಡ್ಡಲ ಶ್ಲೋಕಲ್ ಕಲೆಕ್ಟ್ ಮಲ್ಪುರ ಇಲ್ಚ ಪಂಡ ಡಿವೋಷನಲ್ ಸರ್ವಿಸ್ ಮಲ್ ಬೊಕ್ಕ ಅಜ್ಞಾತ ಸುಕೃತಿ ನಮ್ಮ ದಾದನ ಕೆಲಸ ಮಲ್ದ ಅಂಡ ನಮಕ್ ಕೈತ ಗುತ್ತುಚಿ ನಾವ್ ಕೆಲಸ ಮಲ್ದ ಎಡ್ಡೆ ಕಾರ್ಯ ನಾವು ನಮ್ಮ ಪರ್ಪಸ್ಫುಲಿ ಮಲ್ದಿನ ನೆಲ್ಲಡ್ದು ಎಡ್ಡೆ ಕಾರ್ಯ ಆತ ಮುಂಚಿ ಅಜ್ಞಾತ ಸುಕೃತಿ. ಓ ಎಂಕ ಮಂಗಳಾರತಿ ಅಂದ್ ಗೊತ್ತಿತ್ತು ಜಿ ನಾಲೆರೆಕೆ ಅನ್ ಲಕ್ಕಿಯೇ ಜೋರ್ ತರೆಬೇನೆ ಅವನಿತ್ತು ಎತ್ತ ಬೊಕ್ಕ ಅನ್ನಾದ ಮಲ್ತ ಹೆಂಗ್ ಮಂಗಳಾರತಿ ಅಂದ್ ಗೊತ್ತೇ ಇಜಿ ಅನ್ ISKCON ಫಾಲೋನೆ ಮಲ್ಪುಚಿ ಅಲ್ಲಿ ಒಂಜಿ ಲಿಂಕ್ ತಿಕ್ಕಂಡು ಒತ್ತು ಪೋಯೆ ಓ ಮಂಗಳಾರತಿ ಅಪ್ರಿಶಿಯೇಟ್ ಮಲ್ತೆ ಅಜ್ಞಾತ ಸುಕೃತಿ ತಿಕ್ಕಂಡೆ ದಾದಾ ಹಿಂಗ್ ಗೊತ್ತಿಜ್ಜಂದೆ ಎಲ್ಲರ ದಾದನ ಎಡ್ಡೆ ಕಾರ್ಯ ಆತದ ಐಕ ಅಜ್ಞಾತ ಸುಕೃತಿ ಅಂತ ಅನ್ಪ ಅವು ಬ್ರಿಡ್ಜ್ ಲೆಕ್ಕಾಗೆ ಭಕ್ತಿ ಸೇವೆ
Alchad themselves with my service with determination. Dridhavrata. Those who know me in Supreme Lord as the governing principle of the material manifestation, who knows me as the one underlying as all the demigods and one sustaining all sacrifices, can with steadfast mind understand and know me even at the time of death. Prayana kale pichama. Even prayana kale panda nama saipulaga devarendu nenap malpoli epa namakku undu mata knowledge gottapunda appaga and ಏರ್ ದೇವೇರು ಪಂಡ ಏರ್ ಅಂದ್ ನಮಗ್ ಗೊತ್ತಾಂಡ ಇವನ್ ಡೆತ್ ಟೈಮ್ ನಮ್ಮ ದೇವರೇ ನೆನಪ್ ಮಲ್ಪೊಲಿ ಎಲ್ಲದ ಚಾಪ್ಟರ್ ದಾದೊಂಡು ಅವು ಎಟ್ ದ ಟೈಮ್ ಆಫ್ ಡೆತ್ ನಮ್ಮ ಸೈಪುನಾಗ ಎಂಚ ದೇವರನ್ನು ನೆನಪ್ ಮಲ್ಪೊಡು ಅಂದ್ ನೆತ್ತ ಕಂಟಿನ್ಯೂಯೇಷನ್ ಒಂದು ಚಾಪ್ಟರ್ ಒಲ್ಪಲ ಅರ್ಜುನ ಜಾಸ್ತಿ ಪಾತ್ರದಲ್ಲೇ ಇಜ್ಜೆ ಚಾಪ್ಟರ್ ಜಾಸ್ತಿ ದಾಯಕ್ ಪಂಡ ಕೃಷ್ಣ ಆತ್ ಪನೆರ ಇಚ್ಛೆ ಉಂದಾರೆ ಅಂಚಾದ್ ಫಸ್ಟ್ ಕಶ್ಚಿನ್ ಮಾಂ ವ್ಯಕ್ತಿ ತತ್ವತ ಕೃಷ್ಣನ ಒಂದು ಮಾಂ ವ್ಯಕ್ತಿ ತತ್ವತ ಅಂದ್ರೆ ಕೃಷ್ಣನ ಜ್ಞಾನ ಇಂಪಾರ್ಟೆನ್ಸ್ ಮತ್ತು ಆಯ್ತ ಬೊಕ್ಕ ಪ್ರಕೃತಿ ವಿದ್ಯಮೆ ಪರಂ ಪಂಡ ಪ್ರಕೃತಿ ದೇವರ್ನ ಎನರ್ಜೀಸ್ ಅದು ಇನ್ಫೀರಿಯರ್ ಅಂಡ್ ಸುಪೀರಿಯರ್ ಓ ಇನ್ಫೀರಿಯರ್ ಪಂಡ ಪರಾಶಕ್ತಿ ಅಪರಾಶಕ್ತಿ ಪರಾಶಕ್ತಿ ಓ ಭೌತಿಕ ಜಗತ್ ಅಷ್ಟಧಾತು ಅಪರಾಶಕ್ತಿ ನಮ ಒಂದು ಬೊಕ್ಕ ಸರೆಂಡರಿಂಗ್ ಅಂಟು ಡೆಮಿಗಾಡ್ ಮಾಂ ಏವಯೇ ಪ್ರಪದ್ಯಂತೆ ದೇವರಿಗೆ ಏರ್ ಸರೆಂಡರಿಂಗ್ ಅಂಟು ದ ಲಾರ್ಡ್ ಕೃಷ್ಣ ಬೊಕ್ಕ ಡೆಮಿಗಾಡ್ ವರ್ಷಿಪ್ ಬೊಕ್ಕ ಇಂಪರ್ಸನಲಿಸ್ಟ್ ಇಲ್ಯೂಷನ್ ಟು ಡಿವೋಷನ್ ಇಂಚ ದೃಢಾವೃತ್ತ ನಮ್ಮ ದೃಢ ದೀದ್ ದೇವರನ್ನ ಭಕ್ತಿ ಸೇವೆ ಮಲ್ಪೋಡು. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತರೆಗ್ಲ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಧನ್ಯವಾದ. ಹರೇ ಕೃಷ್ಣ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತರೆಗ್ಲ. ಎಸ್ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ.